Umashree Shridhara Sarita Kavita Sumalatha Ambareesh Jitendra Dharmendra Shailendra Narayana Narayana Narayana. ಇಂದ್ರಲೋಕದ ಅರಸು ಮಹೇಂದ್ರಗ್ ನಮೋ ನಮಃ, ನಮೋ ನಮಃ. ಸ್ವಾಗತ, ಸುಸ್ವಾಗತ. ಬಲೆ ಬಲೆ ನಾರದರೆ ಬಲೆ. ವಾಲೋಕುಡು ದರ್ಶನ. ಆ ಭೂಲೋಕುಡು ಪೂನಂ ಸೋನಂ ನೀಲಂ ಆತಿರ್ಲ ಸೌಖ್ಯನೆ? ಸೌಖ್ಯ. ಆ ವನಿತ ವಾಸುಗು ಸೊಂಟ ಬೇನೆ ಪಣದು ಸುದ್ದಿ ತಿಕ್ಕಂಡು. ಇತ್ತೆಂಚೊಲ್ಲಲು ನಾರದರೆ? ಶಾಂತಿ ಶಾಂತಿ ಮಹೇಂದ್ರ, ಶಾಂತಿ. ಆ ಪಂಡಿಲಕ ಭೂಲೋಕದ ಬೋಳೆ ಕಣ್ಣ ಡಿಸ್ಕೋ ಶಾಂತಿ ಎಂಚೊಳ್ಳಲು ನಾರದರೆ? ಅಯ್ಯೋ ಮಹೇಂದ್ರ, ಎಂಕ್ ಭೂಲೋಕಡು ಉನ್ವೇ ಬೇಲೆ ಬಂದೀನೆಂತನ ದಾನೆ? ಅತ್ತ. ಭವ್ಯಗೆ ಬೆರಿಬೇನೆ, ತಾರಗ ತರೆಬೇನೆ, ಕಾವ್ಯಗ ಕಣ್ಣು ಮೇಲಿನೇ ಬಂದು ತುಯರೆ. ಯಾನಿತ್ತೆ ದುಮ್ಮುದಲಕ್ಕ ಪರ ಆಕ್ಟರ್ ನಡೆ ಪೋಪಿನ ಅತ್ತು. ಯಾನಡೆ ಪೋಪಿನೇ ಬಾರಿ ಕಮ್ಮಿ. ಇತ್ತೆ ದಾದ ಇತ್ತಂಡಲ super star latest model dream girl Malashree ನಡೆ ಮಾತ್ರ ಪೋಪಿನಿ. ಮಾಲಾಶ್ರೀ, ಮಾಲಾಶ್ರೀ, ಮಾಲಾಶ್ರೀ. ಓಳು ಪೋಂಡಲ ಓಳು ಕೇಂಡಲ ಓಳು ತೂಂಡಲ ಮಾಲಾಶ್ರೀ. ರಸಿಕ್ಕಿನ ರಾಜೇ ಈ ಇಂದ್ರಲೋಕದ ಅರಸು ಆ ದೇವೇಂದ್ರನ ಕಣ್ಣಿಗೆ ಬೂರುಜಲ ಮಾಲಾಶ್ರೀ. ಆ ಪೂಜರೆ, ಆ ಮಾಲಶ್ರೀ ತುಯ್ಯರೆಂಚೊಲ್ಲಲು ನಮ್ಮ ರಂಬೆ ಊರ್ವರ್ಷಿ ಮೇನೆ ಕೆಡದಲ ಬಿಗಿಯುಲ್ಲಲ ಮಾಲಾಶ್ರೀ. ಅಯ್ಯೋ ಅಯ್ಯೋ ಮಹೇಂದ್ರ, ಈ ಚಳಿಗಾಲ ಆ ಮಾಲಾಶ್ರೀನ ಪುಗರೆ ಏನಾದ್ರು ಸಾಧ್ಯ? ಹೌದಾನೆ? ತ್ರಿಲೋಕೂಲ ಯಾನು ಬ್ರಹ್ಮ ತಾನೆ ಆಡಲ ಎನ್ನ ತರನೇ ಹಾಳಾದ ಪೋತು. ಆಹಾ ಆಹಾ, ಅವು ಹೆಂಚಿನ ಮೈ, ಅವು ಹೆಂಚಿನ ಕೈ, ಅವು ಹೆಂಚಿನ ಕೂಲಿ, ಅವು ಹೆಂಚಿನ ಮೂಗು. ಉಂತಲೆ ನಾರದರೆ, ಉಂತಲೆ. ಇಂಚಿನ ಆ ಭೂಲೋಕದ ಮಾಲಶ್ರೀನ ಪುಗರ್ದು ಇಂದ್ರಲೋಕದ ಸುಂದರಿನ ಅಪಮಾನ ಮಲ್ಪುರ್ಚಿ. ಅಯ್ಯೋ ಇಂದ್ರ ಇಂದ್ರ, ನಮ್ಮ ದೇವಲೋಕದ ಸುಂದರಿಲಿನ ಕಥೆನೇ ಬೇತೆ, ಆ ಮಾಲಾಶ್ರೀನ ಕಥೆನೇ ಬೇತೆ. ಕೋಣೆ ಮುರಾಣಿ ಬರ್ತದೆ, ನಾಲ್ ಪಿಚ್ಚಾಡ ಆಕ್ಟ್ ಮಲ್ತದೆ. ಭೂಲೋಕದ ಪೋಲಿ ಜೋಕ್ಲಿಗೆ ನಿದ್ರೆ ಮಲ್ಪನೆ ಬುಡ್ಪು ಜಲಪುಂಪೆ. ನಮ್ಮುಂಡ ನಂಬುಲೆ, ಬುಡ್ಪುಂಡ ಬುಡ್ಲೆ ಎನ್ನ ಪಾತ್ರ ಮಾತ್ರ ಸತ್ಯ ಕೇಳಿ. ಮುರಾಣಿ ಮುರಾಣಿ ಬೆಂಗಳೂರು ಅಲ್ಲೊಂದು ಫಿಲ್ಮ್ ರಿಲೀಸ್ ಆಂಡ್. ಟಿಕೆಟ್ಗೆ ನುರ್ಕುದು ಐವ ಅಜಿಪ ಜವಡೇರಿ ಜೋಕುಲು ಜನಕಲ್ನ ಕಾರಡಿಗೆ ಬೋದು ಆಸ್ಪತ್ರೆ ಸೇವೆ. ಕುಡ್ಲದ ಸುಚಿತ್ರ ಟಾಕೀಸ್ ಖಾಲಿ ಅಲ್ಲ, ನಾಲ್ಕು ಪೋಸ್ಟರ್ ಪಾಡ್ದಿನಿ. ಅವಿನ ತೂದೆ 30 ಜವಣಿ ನಲ್ಪ ಪರಬೇರಿ ಮತಿಕೆಟ್ಟಿದೆ. ಯಾವ ಯಾವ ನಾರದರೆ, ನಾನು ಅಲ್ಲಿ ನೆನ್ನೆ ದುಡ್ಡು ಪುಗರೊಡ್ಚಿ ಅರ್ಥ ಆಂಡು. ಆ ಪಂಡಿಲಕ ಮಾಲಸಿನ ಸೊಂಟದ ಸುತ್ತಳ ತೇತು ಪೂಜರೆ. ಮಹೇಂದ್ರ, ಯಾನು ಎಂಕಿನ ಇತ್ತನಲ್ಲ ಪೊಣ್ಣನ ದೂರೋಡ್ದೆ ತೂದು ನೇತ್ರಾನಂದ ಮಲ್ಪುನ ಸನ್ಯಾಸಿ ಅತ್ತಂದೆ ಮುಟ್ಟುದು ಸ್ಪರ್ಶಾನಂದ ಮಲ್ತದೆ. ఆయన ಧನಫಲ ಕ್ಷೇತ್ರಫಲ ಉದ್ದಗೆಲ್ಲ ಮಲ್ಪುಣ ಲೇಡೀಸ್ ಟೈಲರ್ ಯಾರತ್ತು ಆಂಡಲ ಇತ್ತಿತ್ತೆ ಅಲ್ಲಿನ ಸೊಂಟದ ಉದ್ದಗೆಲ ಮಾತ್ರ ತೊಕ್ಕೊಟ್ಟು ತಲಪಾಡಿ ಹೈವೇ ರೋಡ್ ಅಗೆಲಗೆಲ ಒಂದುಂಡು ಒಂದು ಪಣ್ಣೊಂದುಲ್ಲೇರು. ಏರು ಪಂಡ ಕುಡ್ಲದ ಪೋಲಿ ಜವಳಿನ ತೂದವನು ವರ್ಣನೆ ಮಲ್ತೊಂದುಲ್ಲೇರು. ನಾರದರೆ, ಇರ್ನ ಭೂಲೋಕದ ಭಾಷೆ ಎಂಕ ಕೆಲವು ಅರ್ಥ ಆಪುಜಿ. ಆಂಡಲ ಭೂಲೋಕದ ಸಾವಸುಡು ಎಂಚ ಇತ್ತಿನಾರು, ಎಂಚ ಆಯರು? ಮಹೇಂದ್ರ, ಯಾರು ಮೂಜಿ ಲೋಕ ಸಂಚಾರಿ. ಅವಂತೆ. ಭೂಲೋಕದ ಸಹವಾಸವು ಅಲ್ತ ಭಾಷೆ ನಡತೆ ಒಂತೆ ಕಲ್ಪುಡಾಪನ್ ತೂಲಿ. ಆ ಪಂಡಿಲೆಕ್ಕ ನಿನ್ನ ಲೋಕಡು ರಂಬೆ ಊರ್ವಶಿ ಮಾತ ಸೌಖ್ಯಡುಲ್ಲೇರತ್ತ? ದಾದ ಪನ್ಪುನಿ ನಾರದರೆ? ರಂಬೆಗು ಡಯಾಬಿಟಿಸ್, ಊರ್ವರ್ಸಿಗು ಜಾವಂಡಿಸ್, ಮೇನಕೆಗು ಅಪೆಂಡಿಸ್, ತಿಳೊತ್ತಮೆಗು ಏತ್ ಬರಿಲಕ ತೂನು ಮಹೇಂದ್ರ. ಓಹೋ ಮಹೇಂದ್ರ, ಅಂಚಾಣ ಮೂಲ ಮಲ್ಲ ಮಲ್ಲ ಇಂಗ್ಲಿಷ್ ಚಿಕ್ಕಲು ಬರೆಯರ ಸುರುವಾಂಡ. ನಾರದರೆ, ಇರೆಗೆ ಅಪ್ಪನ ತಮಾಷೆನಿ. ಎನ್ನ ಕಷ್ಟ ಇರೆಗೆಂಚ ಗೊತ್ತಾಪುಂಡು? ವರ್ಷಗಟ್ಲೆ ಈ ಮೇನಕೆ ಈ ರಂಬೆ ಊರ್ವರ್ಷಿನಕಲ ಡ್ಯಾನ್ಸ್ ತೂದು ತೂದು ಮಸ್ತ್ ಬೋರ್ ಆತ. ಆ ಗುರು ನಿಕ್ಕದಾಲ ಬೇತ ಸಾಧಿಜ್ಜ ಗುರು. ಇಂದ್ರ ಇಂದ್ರ, ಈ ನಾರದ ಉಪ್ಪುಲೇಟ ಇರೆಗೆ ದಾಯ ಚಿಂತೆ? ಇರು ಹ್ಮ್ ಪಂಡಾಡೆ ಯಾವು ಭವ್ಯ ಕಾವ್ಯ ಸೌಮ್ಯ ಅಂತ ಪತ್ತಿನ ಹಿಂದಿನ ಭಾಗ್ಯಶ್ರೀ ಮುಟ ಏನೇನು ಬೋಡಾಣಲಕ್ಕಂತದ ಇಂದ್ರನ ಸಬಿಟ್ಟು ಮುಂತಾವೆ. ಬೇಷ್ ನಾರದರೆ, ಬೇಷ್. ಆಂಡ ಈ ಭವ್ಯ ಕಾವ್ಯನ ಕೇಳಲ್ಲ ಇಂಕ್ ಬೋರ್ತೀನಿ ವರ್ತಿಯೇ. ಅರ್ಥಾಣಿ ಅರ್ಥಾಣಿ ಅರ್ಥಾಣಿ. ಕರ್ನಾಟಕದ ಡೈರೆಕ್ಟರ್ ನಕಲಕ ಇರೆಗ್ಲ ಪರಭಾಷಾ ವ್ಯಾಮೋಹ ಅಲ್ಲ. ಮಾಧುರಿ ಮಂದಾಕಿನಿ ಸೋನಂ ಏರ್ ಬೋಡ್ ಪಲ್ಲ. ಉಂತಲೆ ನಾರದರೆ, ಉಂತಲೆ. ಮಾಧುರಿ ಮಂದಾಕಿನಿ ಮುಕ್ಲಿ ಏರ್ಲ ಬುರ್ಚಿ. ಏತ್ ಖರ್ಚಾಣಲ ಕನ್ನಡದ ಸೂಪರ್ ಸ್ಟಾರ್ ಉಮಾಶ್ರೀನೇ ತಂದು ಬಲೆ ಅವಳ ನೃತ್ಯನ ತೂದು ಸಂತೋಷ ಪಡಬೆ. ಅಯ್ಯೋ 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 ಮಹೇಂದ್ರ ಮಹೇಂದ್ರ, ಆ ಉಮಾಶ್ರೀ ಅತ್ತೆ, ಮಹಾರಾಷ್ಟ್ರಿ ಮಹಾರಾಷ್ಟ್ರಿ. ನಾರದರೆ, ಮಾಪ್ ಮಲ್ಪ್ಲೆ. ಈ ಉಮಾಶ್ರೀಯರ್ ಮಾಲಶ್ರೀಯರ್ ಪಣದಿ ಎಂಕ್ ತೆರಿಯಂದು. ಆ ಅಲ್ಲ ಬೇತೆ ಪೊಣ್ಣ ಉಮಾಶ್ರೀ ಪನ್ಪಿನಾಲು. ಅಂದು ಮಹೇಂದ್ರ ಅಂದು, ಉಮಾಶ್ರೀ ಮಾಲಾಶ್ರೀ ಮೆಗ್ದಿ ಪಲ್ಯ ಪಂಡಿ ಕೇರಳ. ಹೌದಾನೆ? ಉಮಾಶ್ರೀನ ಸಹವಾಸ ಪಗಲಿಡಿ ಉಪವಾಸ, ಮಾಲಾಶ್ರೀನ ಸಹವಾಸ ರಾತ್ರಿ ಉಪವಾಸ ಪಂಡು ಕಾಲೇಜ್ ಜೋಕುರು ಮನ್ಪೇರು. ಈ ಗಲಾಟೆಡಿ ಇಂಕ್ ವನವಾಸ ಮಲ್ಪೊಡ್ತು. ಪೋಡಿಡ್ಚಿ. ಪೋಡಿಡ್ಚಿ ನಾರದರೆ ಪೋಡಿಡ್ಚಿ ಯಾನಿರಿಗೆ ಬೆರಿಸಾಯ ಉಪ್ಪುನೆಟ್ಟ ಇರು ದಾಯ ಪೋಡಿನ ಪಲ್ಲೆ ಮಹೇಂದ್ರ ಇದನ್ನ ಆಟೋಡು ಅರುವ ಕೊರಗಪ್ಪರ ಐಕುಳು ತೆಲ್ತಿಲಕ ತೆಲ್ತ ಅರುವೇನಾ ಆಂಡ ಆ ಭೂಲೋಕದ ಮಾನವರಿನ ದೇವಲೋಕವು ಕನಪಿನ ಏತು ಭಂಗ ಉಂಡು ಪಂದು ಈತಿದ್ದನ ಹೌದಾನೆ ಆಯುಷ್ಯ ಮುಗಿನೇರು ದುಂಬೆ ಅಲಿನ ಯಾನಿಡೆ ಕಂತುಂಡ ಎಲ್ಲ ಯಮರಾಜ ಗೊತ್ತಾಡ ಏನ ಗತಿದಾದ ಮಹೇಂದ್ರ ನಾರದರೆ ಆ ಯಮನ ವಿಷಯ ನಿಂಕು ಬುರ್ದು ಕೊರ್ಲಿ ನಮಾಲಿನ ನಾಲೈನ್ ದಿನೊಟ್ಟು ಭೂಲೋಕ ಕಡ ಪೂಜನ ಅವು ಮಾತ್ರ ಸಹಿ ಮಹೇಂದ್ರ ಆಂಡ ಮೋನೆ ತೋಜಾಂಡ 7 ಲಕ್ಷ 8 ಲಕ್ಷ ಕುರುಪಿನ ನಿರ್ಮಾಪಕರು ಅಲನ ಎದುರು ಪಿರವು ಬ್ಯಾಗ ಬದಲು ತಿರ್ಗೊಂಡು ಪುನಗ ಯಾನಕನ ಪೂರಾ ಕಣ್ಣು ತಪ್ಪಾದ ಅಲಿನಡೆ ಕನೋಡಾಂಡ ಒಂದು ಭಾರಿ ಬಂಗದ ಕೆಲಸ ಭಾರಿ ಬಂಗದ ಕೆಲಸ ಅರ್ಥ ಅರ್ಥ ನಾರದರೆ ಇರೆಗೆ ಕೆಲಸಗೂ ಏತ್ತು ಪ್ರತಿಫಲ ಕೇಳೊಂದು ರತ್ತ ಆ ನಾರದರೆ ಈರು ಮೂಜಿ ದಿನೊಟ್ಟ ಆ ಮಾಲಶ್ರೇಣಿ ಕಂತರ ನಾನ ಯಾನಿರಿಗೆ ಅರ್ಧ ಇಂದ್ರಲೋಕನೇ ಕೊರ್ಪೆ ಅರ್ಧ ಇಂದ್ರಲೋಕನ ಅಂದು ಆಜಿ ತಿಂಗಳು ಮುಟ್ಟ ಮಾತ್ರ ಸಂತೋಷ ಸಂತೋಷ ಮಹೇಂದ್ರ ಸಂತೋಷ ಎಂಕಲ ಈತು ವರ್ಷ ಉಪ್ಪುದಾಂತಿನ ಒಣಸಿ ಹಾಸಿಗೆದಾಂತಿನ ನಿದ್ರೆ ಮುಟ್ಟುಪಾಡಂದಿನ ನರಕೆ ಮಲ್ತು ಮಲ್ತದು ಬುಡಿದು ಕೂತು ನಿದ್ರೆಯಡಾಂಡಲ ಒಂಜಿ 4 ದಿನ ಖುಷಿ ಪಡೆ ಖುಷಿ ಪಡಲಿ ನಾರದರ ಖುಷಿ ಪಡಲಿ ಇಂದ್ರಲೋಕದ ಸುಖನು ಈರ್ಲವಂತ ಅನುಭವಿಸುದು ತೂಲೆ ಮಹೇಂದ್ರ ಯಾರಿತ್ತೇನೆ ಪೋದು ಆ ಮಹಾರಾಷ್ಟ್ರೀಯ 4 ದಿನದ ಡೇಟಿನ ಪತ್ತೊಂದು ಬರ್ತೆ ಒರಿಯೇ ಬರಡಿ ನಾರದರ ಒರಿಯೇ ಬರಡಿ ಆ ಭೂಲೋಕದ ಸುಂದರಿ ಮಾಲಾಶ್ರೀನ್ಲೆ ತೊಂದೇ ಬಲೆ ನಾರಾಯಣ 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 ಮಾಲಾಶ್ರೀ ಪಣರೆ ಉಂಡ ಓ ಇಂದ್ರ ಮಾಲಾಶ್ರೀ ಪಣರೆ ಉಂಡ ಇಂದ್ರೆ ನೆನೆಪುನಗ ನಾರದಿಲೆಪ್ಪುನಗ ಇಜ್ಜಿ ಪಣರೆ ಉಂಡ ಆ ಮಾಲಾಶ್ರೀ ಇಜ್ಜಿ ಪಣರೆ ಉಂಡ ಮಾಲಾಶ್ರೀ ಮಾಲಾಶ್ರೀ ಮಾಲಾಶ್ರೀ. ಕಿಟಾ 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 ಟೇಬಲ್ ಕ್ಲೀನ್ ಈ ರಾಪೋದು ಒಬ್ಬರೇ ಪೂರ ಧೂಳು ಆಟೋದಲ್ವೇ ಕಿಟ್ಟಾ ಟೇಬಲ್ ಕ್ಲೀನ್ ಬನ್ನಿ ತಿಂಡೇನುಂಡು ಕುಲ್ಲ ಕುಲ್ಲ ತಿಂಡೇನುಂಡು ಮೊಸಳೆ ತುಪ್ಪ ಊತಪ್ಪ ಚಟ್ಟಂಬಡೆ ಅಂಬಳೆ ರವ ಖಾಲಿ ವೆಜಿಟೇಬಲ್ ಬೋಡ ಜಾಂಬು ನಾನಾ ಅವಡು ಬೆಚ್ಚ ಬೆಚ್ಚ ಬಜ್ಜಿ ಕೊರಡ ಬರ್ತಿ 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 ಹೆಂಗ್ ಬರ್ತಿ ಸೀಪೆದ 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 ಲಾಡು ಹೋಳಿಗೆ ಮೈಸೂರು ಪಾಕ್ ಜಿಲೇಬಿ ರವ ಲಾಡು ಐಸ್ ಕ್ರೀಮು ಜಿಲಾಬು ಜಾಂಬು ನಾನಾ ಅವಡು ಬೆಚ್ಚ ಬೆಚ್ಚ ಕೊಡ್ತಾನೆ ಕೊರಡ ಕೊಡ್ತೋ ನಿಂದೊನ್ನೆ ಕಲ್ಲೆ ಚಾಗೊರ್ಲೆ ಕೆಟ್ಟ ಒಂಜಿ ಚಾಬಿರೈ ಕೇಟಿ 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 ಕಿಟ್ಟ ಬಿರೈ ಮತ್ತೆ ಪೇಪರ್ ಉಂಡಾ ಉಂಡು ಉಂಡಾ ಉಂಡು ಉಂಡು ಬರಿತಾ ಸೆಲ್ ಉಂಡು ಹಂಗ ಪೇಪರ್ ಬೇರೆ ಕೇಟಿ ನಿಜವ ನುಡಿಯೇ ನನ್ನಾನೆ ಮಲ್ಲಿ ಹೊರಗೆ ಬಾರೆ ಒಂತ ಇಲ್ಲಿ ತೋಪುಡು ಕಾಲಿ ನೆಲ್ಲಿದ ತಲ್ಲಿ ಮೇಜಿದ ಅಡಿಟ್ ಸೈದಿಂಡು ಪಲ್ಲಿ ಪಲ್ಯ ಪಲ್ಯ ಬರ್ಪೆ ನಾರಾಯಣ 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 ಬೊಂಬೆ ಆಟ ತೂಲೆ ಆ ಭೂಲೋಕಣೆ ಈ ಇಂದೆ ಆಳುನ ಬೊಂಬೆ ಆಟ ತೂಲೆ ನಾರಾಯಣ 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 ಏರಿಯಾ ಪುಲ್ಯ ಪುಲ್ಯಗು ಇತ್ತ ಹೋಟೆಲ್ ಬಾಕಲ್ ದೇತೀನಿ ದುಂಪೋದು ಬಲ ಮಾರಾಯ ನನ್ನ ಆಟಿಲಾತಿದ್ದಾನೆ ನಾರಾಯಣ ನಾರಾಯಣ ಓ ನಾರದೇರ ಶಿವ ಶಿವ ಯಾನಿಯರ ನಟ್ಟು ನಕಲಿ ಬಂದದ್ದು ಗ್ರಹಿತ ಸ್ವಾಮಿ ಪಕ್ಕೋಗಿರ ಗುರ್ತ ದಿಕ್ಕಿಜಿ ವರ್ಷ ವರ್ಷ ಮಾರನೆಂದು ಪೊರ್ತುಕೊಂಡಲ ಈ ನಾರದನ ವೇಷ ಬಣ್ಣಗ ಇರ ನೆನಪ ಹೊಂದಿತ್ತು. ಈ ಸರ್ತಿ ಮಾರನೆಮಿಗೆ ಒಂಜಿ ನಾರದಲ ಇಜ್ಜಿ ಸ್ವಾಮಿ, ಒಂಜಿ ಕೃಷ್ಣಲ ಇಜ್ಜಿ. ಮಾರನೆಮಿದಪ್ಪಗ ಕುಡ್ಲಗ ಬರೋಡು ಮನೆ ರಾಮೆ ಕೃಷ್ಣೆ ವೇಷ ಪಾಡ್ರೆ ಬಲ್ಲಿ ಪಾಡಿನ ಅರೆಸ್ಟ್ ಮಲ್ಪುರಿ ಎಂದು ಇಂದ್ರಲೋಕವು ಸುದ್ದಿ ಬತ್ತಿತ್ತೇನೆ. ಅಂಚ ನನ ಯಾನ ಇಂಚಿ ಬತ್ತಂಡ ಪೊಲೀಸ್ ದಕ್ಲು ಎಂಕ್ಲಿ ಅರೆಸ್ಟ್ ಮಲ್ಪುನ ಬೊಡ್ಚಿ ಮಂದಿ ಕುಡ್ಲಗ ಕಾರ್ ರೀತಿ ಪಣ್ಲೇಕ ನಾರದರೆ ಹೇಗಲ ಪೊಲೀಸ್ ತಕ್ಲ ಬೋಡಿಗೆ ಉಂಡು. ಪೊಲೀಸ್ ದಕ್ಲಿಗೆ ನಮಗೆ ಏನ್ ಪುಣೆ ಜಪ್ಪ ನಮ್ಮ ಮೆನ್ಪುಜಾಡಲ ಚಾಡಿ ಮಾಡಿದ ಬಂಜಿ ತಿಂಜವನಕ್ಕಲು ಅಕ್ಕುಲು ನಟ್ಟದ ಬಂಜಿ ತಿಂಜವನಕ್ಕಲು ತುಲೆ ಐಟ್ಲ ಕೆಲವು ಪೊಲೀಸ್ ದಕ್ಲಿಗೆ ರಾಮೇ ಕೃಷ್ಣ ಪಂಡ ಬಾರಿ ಪಗೆಗೆ ನಾರದರೆ ಇರ ಅವಳೇ ಉಂತೊಂದು ಪಾತಿರತ್ತೆ ಉಳ್ಳಾಯಿ ಬಳ್ಳಿ ಉಳ್ಳಾಯಿ ಬಳ್ಳಿ ಉಳ್ಳಾಯಿ ಬಳ್ಳಿ ಮಲ್ಲಿ ಓ ಮಲ್ಲಿ ಆಹಾ ಬತ್ತೆ ಬತ್ತೆ ದಯಾ ನಾರದೇರ್ ಬೈದೇರಿಯಾ ಇತ್ತಿತ್ತಿಲಕಾನೆ ಪಿದೈಬಲ. ಶಾಂತಿ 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 ಮುತ್ತಪ್ಪಣ್ಣ ಶಾಂತಿ. ಶಾಂತಿಯ ಆಲೆ ಅಂಕಲ್ ಹೋಟೆಲ್ದ ಬೇಲೆ ಪುಡ್ದು ಮೂಜಿ ತಿಂಗಳಾಂಡು ಬೇಗ ಬಲದೆ ಓ ಮಲ್ಲಿ. ಅಯ್ಯೋ ಅಯ್ಯೋ ಅಯ್ಯೋ, ರಾತ್ರಿ ಪಗಲಿರ್ನ ಒಂಜಾತಿ ಗಡಿಬಿಡಿ ಗಡಿಬಿಡಿ ತುಲೆ. ಅಯ್ಯೋ ನಾರದೇರ ತಡ್ಡಿಡಿ ಉಂತುದರತ ಉಲಾಯ್ ಬಲೆ ನಾರದರೆ. ಆ ಪಂಡಿಲೆಕ ಇರಿ ಬಾಲ ಕೊಡ್ದು ಬತ್ತಾರೆ. ಮಲ್ಲಿ ಆರ್ ಮೂಜಿ ಲೋಕುಡ್ಲ ಉಪ್ಪುನಾರು ಇತ್ತೆ ಈ ಲೋಕಡ್ ಉಪ್ಪುನಾರು ನಾನೊಂಜಿ ಗಂಟೆ ಪುಡ್ದು ಈ ಶಿವಲೋಕಡ ಯಮಲೋಕಡ ಉಪ್ಪೇರು ಒಂಜಿ ಕಟ್ಟು ಉಂತಾರೆ ಆರ್ದ ನಮಲೆಕ ನರಮಾಣಿಯ. ಆ ನಾರದರೆ ದೊಂಬುಡು ಬೈದರೆ ಪರಿಯರೆ ದಾದ ಆಟವ ಕೋಲ್ಡ್. ಶಾಂತಂ ಪಾಪಂ ಶಾಂತಂ ಪಾಪಂ. ಹೋಯ್ ಶಿವರಾತ್ರಿಗೆ ಶಾಂತಮ್ಮ ಸಹಿತಲ್ಲಿ ಪಾಪಮ್ಮ ಪ್ರಾಯ ಹಣ್ಣು ಬಂದು ಆನೆ ಕೆಲಸ ಇದೆ. ಇತ್ತೆ ದಾದ ಇತ್ತಂಡಲ ಈ ಮಲ್ಲಿನನೆ ಕಾರ್ಬಾರ್ ಈ ಮುತ್ತಪ್ಪಣ್ಣನ ಹೋಟೆಲ್ಡ್. ತೋಳೆ ಇಂಕುಲು ಬ್ರಹ್ಮಚಾರಿಲು. ಏ ಮಲ್ಲಿ ನಿಕ್ ನಡುಟ್ಟು ಬಾಯಿ ಪಾಡುಚು ಬಂದು ಏಸ್ ಸರ್ತಿ ಮಂಡೆ ನಾ ಮಲ್ಲೊಕ್ರಿ ಪಾತ್ರ ನಡುಟ್ಟು ಪಾತ್ರ ಬಲ್ಲಿ ನೀರು ಪಣ್ಲೆ ನಾರದರೆ. ತೋಳೆ ಓ ಎಂಕುಲು ಮೂಜಿ ಯೋಗ ಸಂಚಾರಿಲು ಅಂದಾಯಿನ ಮಾತ್ರ ಅಂಚನಗ ಭೂಲೋಕಡು ಇಂಕುಲು ದಾಲ ಜತನುಜ ಇಂಕುಲು ಕಾಮ ಕೋದ ಲೋಭ ಮದ ಮತ್ಸರ ಮಾತ ತ್ಯಾಗ ಮಲ್ತಿನಕುಲು ಪೊಣ್ಣು ಬಂಗಾರ ಐಶ್ವರ್ಯ ನಿಂಕುಲು ಬುಡ್ತಿನಕುಲು. ಒಟ್ಟಾರೆ ನಿಕ್ಲು ಪೂರ ಬುಡ್ತಿನಕ್ಲು ಒಂದು ಪಲ್ಲೆ. ಆ ನಾರದರೆ ಇತ್ತೆ ಆಯ್ನ ಬೆಚ್ಚ ಬೆಚ್ಚ ಪುಂಡಿ ಆಪ ಸೇಮೆದಡ್ಡೆ ಪತ್ರೋಡೆ ನೆಯ್ಯಪ್ಪ ಮಾತ ಉಂಡು ಪ್ಲೇಟೆಡ್ ಪಾಡೋಣ ನಾರದರೆ. ಬೊಡ್ಚಪ್ಪ ಬೊಡ್ಚಿ ಅವಿನ ಮಾತ ಇಂಕುಲು ತಿನ್ಪುಜ ಅಪ್ಪೆ. ಆಹಾ ಆಹಾ ಸಾಕ್ಷಾತ್ ಪರಮಾತ್ಮ ಸ್ವಾಮಿ ಇರು ಸಾಕ್ಷಾತ್ ಪರಮಾತ್ಮೆ. ಈ ನೇಟ ಈ ಹೊಟ್ಟೆಲ್ಡಿ ಎಂಕಲ ಮಲ್ಲಿನ ಅಪ್ಪೆ ಮೆಗ್ದಿ ಅಕ್ಕ ಬಣದ ಏರ್ಲಲ ಇದ್ದೀರಿ ಸ್ವಾಮಿ, ಏರ್ಲಲ ಇದ್ದೀರಿ. ಈರು ಅಪ್ಪೆ ಪಣ್ಲೆತ್ತಾರ ಸ್ವಾಮಿ, ಪುಣ್ಯವಂತೇರಿ ಪುಣ್ಯವಂತೇರಿ. ಭೂಮಿಡ್ ಪೂರಾ ಇರ್ಲಕ್ಕನೇ ಪುಟ್ಟಡಪ್ಪ ಎಂಕುಲು ಅಂತ ಆರಾಮೋಡ ಒಪ್ಪುವ. ಪಣ್ಲಕ ಮುತ್ತ ಪಣ್ಣ ಕೊಡಿಯಾಲ್ ಬಯಲು ಒಂಜಿ ಅಯೋಧ್ಯೆ ಉಂಡು ದುಂಬು ಪೋನ ಒಂಜಿ ನವನೀತ ಉಂಡು ಪಂದು ಇಂದಲೋಕುಡು ಸುದ್ದಿ ದಿಕ್ಕಂಡಿ ಅಂದು ಸ್ವಾಮಿ. ನವನೀತದ ಎದುರುಡೆ ಕೋರ್ರೊಟ್ಟಿಲಾ ಉಂಡು. ಶಿವ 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 ಕೋರಿ ರೊಟ್ಟಿ ಮಾತ ಎಂಕುಲು ತಿನ್ಪುಜ ಕಣ್ಣು ತೀರ್ತು ತೂಪುಜ ಅಂಚ ಎಂಕ್ಲ ಎಂಚಿನ ಇತ್ತೆಂಡಲ veg pure veg ಅಂಚ ಅಯೋಧ್ಯದ ನವನೀತದ ತಿಂಡಿ ಎಡ್ಡುಂಡು ಬಂದು ಸುದ್ದಿ ಕೇಂಡ್ರಿ ಉಲಾಯ್ಪೋದು ಕೇಂಡೆ ಪುಂಡಿ ಆಪ ನೆಯ್ಯಪ್ಪ ಮೂಡೆ ಪಂಡಿರಿ ಅತ್ತೆ ಭೂಲೋಕುಡು ಆತ್ಮಲ ಹೋಟೆಲ್ ಈ ಪುಂಡಿ ಮೂಡೆ ನಿರ್ವಾದ ದಾಯಮಲ್ಪು ಇರಂದು. ನಾರದರೆ ದಿನೋ ದಿನಕ್ಕೂ ಏರುಣ ಈ ಎಣ್ಣೆದ ಕ್ರೇಟು ನನ್ನ ಹೋಟೆಲ್ ಒಡೆ ಅಂಬಡೆ ಗೋಲಿಬಜೆ ಚಟ್ಟಂಬಡೆ ತುಯ್ಯರೆ ನನ್ನ ಭಾರಿ ಬಂಗಸ್ವಾಮಿ. ಐಕ್ ಹೋಟೆಲ್ ನಡಪೇರೆ ಭಾರಿ ಕಷ್ಟ ಮಾಡಿದು ಮಾತ ಹೋಟೆಲ್ ದಕ್ಕುಲ್ಲ ಸೇರ್ದಿತ್ತೆ ಮೂಡೆ ಪುಂಡೆ ಸೇಮದಡ್ಡೆ ಮಲ್ತೊಂದುಲ್ಲೇರು ಸ್ವಾಮಿ. ಇಲ್ಲಡೆಂದೇನು ಮಾತ ತುನನ್ ತೂವಂದಿನಕುಲು ತಿನಂದಿನಕುಲು ಮುಟ್ಟಂದಿನಕುಲು ಮಾತ ಹೋಟೆಲ್ಗೆ ಬತ್ತು ರಾವು ಕೂಟದ ತಿನ್ಪೇರು ಸ್ವಾಮಿ. ಅಂಚ ಮಾತ ಹೋಟೆಲ್ ದಕ್ಕುಲು ಅವೇ ತಿಂಡಿ ಮಲ್ಪುನಿ. ಆ ನಾರದರೆ ಅವಮದಿರಿಗೆ ಓಲ ಅಪ್ಪುಜಿ ಅಂಚಾಂಡ ಯಾನ್ ಅಂಗಡಿಗೆ ಪೋದು ನಾಲ್ ಮಲ್ಲ ಪರಂದ ಕನೋಡೆ. ಈ ಈ ತುಂಜಿ ಒತ್ತಾಯ ಮಲ್ಪುನಿ ದಾಂಡ ಬೊಕ್ಕ ದಾದ ಮಲ್ಪುನಿ ಆವುಲಿ ಆವುಲಿ. ನಾರದರೆ ಪರಂದು ತಿನ್ಪುನೇಡು ದುಂಬು ಒಂತೆ ತಾರದ ಮರತ ನೀರ್ ಪರ್ಪರದಾನೆ. ತಾರಾಯಿದ ನೀರ ಅಂದು ಒಂಜಿ ಲೋಕ್ ಲೆಕ್ಕೊಡು ಅವು ತಾರಾಯಿದ ನೀರೇ ಎಂಕುಲಾವೇನು ಏಜೆ ಪೆನ್ನಿ ಎಂದು ಪನ್ಪ. ಏಜೆ ಪೆನ್ನಿ ಪಂಡ ಸೂರಬಾನನ ತಾನೆ. ಸೂರಬಾನಲತ್ತು ಮದ್ಯಪಾನಲತ್ತು ಬೊಂಡದ ಲೆಕ್ಕಾನೆ ಪುಡು ಒಂಜಿ ಕ್ವಾರ್ಟರ್ ಪಾಡ್ನ ಆರಾಮಾಪುಡು ಪೂರ ಲೋಕಲ ಈ ಲೋಕಡೆ ತೋಜುನು ಸ್ವಾಮಿ. ಯಾವ ಮೈ ಬದಿ ಗುಲ್ಲೆ ಮಾತಾಡ್ಲಿ ಈ ದರಿದ್ರ ಬುದ್ಧಿನ ಕಲ್ಪೋಡ್ಚಿ. ಆ ನಾರದರೆ ಈರೊಂಜಿ ಅರ್ಲ ಪಾತ್ರೆ ಕೇನೋಡ್ಚಿ ಹಾಳಾದ ಜಾತಿ ಕೆಟ್ಟದು ಪೋವರು ಯಾನ್ ಪಕ್ಕ ಪೋದು ಪರಂದು ಪತ್ತನ್ ಬರ್ಪೆ. ಮುತ್ತಪಣ್ಣ ಅವು ದಾದನ ಏಜೆ ಬೆನ್ನಿ ಪಂಡರತ್ನ ಅಂಚ ಪಂಡ ದಾದ ಅಂತ ಬುಡ್ಪಾದ ಬಲ್ಲೆ ಮಲ್ಲಿ ಎದುರಿಜ್ಜಲಂದು ಪೂರಾ ಬುಡ್ಪಾದ ಪಂತ ಸ್ವಾಮಿ. ಎಂಕುಲಿತ್ತೆ ಲೋಟೆ ಗ್ಲಾಸ್ ಚೆಂಬು ಪೂರ ಪಡೆದು ಬುತ್ತ ಇತ್ತೆ ದಾದ ಇತ್ತನಲ್ಲ half quarter full ಎಂಕ್ಲೆ ವಾ ಬ್ರಾಂಡ್ ಬೋಡಾಂಡಲ ಖಾಲಿ ಫೋನ್ ಮಲ್ತಂಡೆ ಯಾವ ಲೋಡು ಗಟ್ಲೆಗೆ ಅಂತ ಕೊರ್ಪೇರು ದಾಯ ಪಂಡ ಬಂಗಾರಪ್ಪೆಯನ್ನ ಕ್ಲಾಸ್ಮೇಟ್ ತುಲೆ ಆಯಗ್ 2x2 ಪಂಡ 4 2x3 ಪಂಡ 8 ಪಂಡ ಕಲ್ಪಾದ ಕೊಡ್ತೀನಿ ಯಾನತ್ತೆ ಸ್ವಾಮಿ. ಬಂಗಾರಪ್ಪ ಹಿರಿಯನಿಗೆ ಆತು ಗುರ್ತೊಂಡ ದುಂಬು 2 ರೂಪಾಯಿ ಬಸ್ಗೆ ಬೋಡೋಣ ಎಂಕಲ ಜಾಗಲ್ ಕೂರೊಂದಿತ್ತೆ ಸ್ವಾಮಿ. ಸೆಂಟ್ರಲ್ ಮಾರ್ಕೆಟ್ ಕಾಮತ್ತರ್ ನಂಗಟ್ಟು ಲೆಕ್ಕ ಬರಂದಿತ್ತಿನ ಆಯನ್ ಯಾನ್ ಎನ್ನ ಕ್ಲಾಸ್ ಪೆಂಟ್ ಪಂಡ ಲೆತ್ತೊಂದು ಬತ್ತದ ಒಟ್ಟೇಲ್ಡ್ ಬರಾರೆ ಕಲ್ಪಾಯರೆ ಕುಲ್ದಿತ್ತೆ. ಇತ್ತೇದಾರ ಮಲ್ಲ ಜನ ಅತ್ತೆ ಮೂಜಿನಾಳು ವೇನು ಸ್ವಾಪುಲ ದೀತ್ತೆ. ನಾನೇ Wine shop ಈರ್ ಪನ್ಪಿನಿ ಮುಖ್ಯಮಂತ್ರಿ ಬಂಗಾರಪ್ಪೆತ್ತ. ಒಂತ ಮನಿಪಂದೆ ಕುಲ್ಲೆ ಸ್ವಾಮಿ, ಮುಖ್ಯಮಂತ್ರಿನ ದೋಸ್ತಿ ಯಾನಾಡ ಯಾನಿ ಒಟ್ಟೆಲ್ದ ಕೆಲೆಂಜ ಹಾಕೊಂಡು ಕುಲ್ಲೆ ಸ್ವಾಮಿ. ಯಾನು ಪಂಡಿನಿ ನಮ್ಮ ವೈನ್ ಶಾಪದ ಬಂಗಾರಪ್ಪೆ. ಮುಖ್ಯಮಂತ್ರಿ ಬಂಗಾರಪ್ಪನ ದೋಸ್ತಿ ಯಾನಾತ್ತುಂಡ ಸೀದಾ ಬ್ಯಾಂಗ್ಳೂರು ಹೋದು ఆయన ಕಪಾಲಿ ಟಾಕೀಸ್ ಮ್ಯಾನೇಜರ್ ಆದ ಕೆಲಸ ಮಾಡ್ಪೂಜೆ ಸ್ವಾಮಿ. ಸ್ವಾಮಿ ಅವಂದು ಪಂಡ್ಲಕ್ಕ ಬಂಗಾರಪ್ಪೇರಿ ಕುಡ್ಲದ ಬಾಲಾಜಿ ಟಾಕೀಸ್ ದೆತ್ತೊಂದೇರು ಪಂಡದು ಕಾಲೇಜಿದ ಜವನೇರು ಪೂರ ಪನೊಂದುಲ್ಲೇರಿ ಅವು ಸಮನೆ ಸ್ವಾಮಿ. ಸುದ್ದಿ ಸರಿಯೇ? ಆರೆ ಬಾಲಾಜಿ ದೆತ್ತೊಂದಿರಾ ಅಮೃತ್ ದೆತ್ತೊಂದಿರಾ ಅವು ಮಾತ್ರ ನಂಕಿರಾಯ್. ಇನಿ ಎಲಿ ಪೋಂಡ ಪಿಲಿ ಪೋಂಡು ಮಲ್ಪಿನ ಕಾಲ ಉಂದು ಎಲ್ಲೆ ಇಂದ್ರ ಇಂದ್ರೆ ಇಂದ್ರ ಭವನ ದೆತ್ತೊಂದೇನು ತುಜ್ಜ ಎಲ್ಲ ಯಾವು ಅವಂಚಿ ಪುಡ್ಲಿ ಇರಗೆ ಈ ತೆಡ್ಡ ಹೋಟೆಲ್ ಉಂಡು ಪೊರ್ಲ ಗಂಟದ ಬೋಡೆದುಂಡು ಇರಗೆ ಬಂಗಾರಪ್ಪನ ಟಾಕೀಸ್ ಬೇರೆದಾಯಿ. ನಾನ ಬೇರೆ ಅಂಚಾಡ ಒಂಜಿ ವಿಷಯ ಉಂಡು ಇದೆ ಗೊತ್ತಿಜ್ಜಿ, ಈ ಹೊಟ್ಟೇಲು ಉಂಡತ್ತೆ ಇಂದು ಮಲ್ಲಿನ ಹೋಟೆಲ್. ಓಹೋ ಮಲ್ಲಿನ ಒಟ್ಟುಗು ಈ ಹೋಟೆಲ್ ಇರಗೆ ತಿಕ್ಕಿನ ಬಲ್ಲೆ ಬಾರಿನ ಸೀತಾಯಿರಿ. ನಾನೇ ಬೇರೆ ಅಂಚಂದು ಯಾಂದಲ ಮಲ್ಲಿನ ಹೋಟೆಲ್ ಕಾದಾಲಿನ ಮದ್ಮೆ ಆತಿನ ಅತ್ತು ಅಲ್ನ ನವಿಲದ ನಲಿಕೆ ಚನಿಲ್ದ ತೆಲಿಕೆ ಗೋಂಕುದ ಮೂಕು ತೂದು ಯಾನಲ್ಲಿ ಕ್ಲೀನ್ ಬೌಲ್ಡ್ ಆತೀನಿ. ಅವಲ್ಲಿ ಮಲ್ಲಿ ನಿಜವಾದ್ಲ ಅಪೂರ್ವ ಸುಂದರಿ. ನಾರದರೆ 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 ಈರು ಮೂಲು ಸಾತಾತ್ತಾರೆ ಈರು ಸಾತಾತ್ತಾರೆ. ಸುಂದರಿ ಮಂದಿರಿ ಪಂಡದು ಅಟ್ರಾಕ್ಷನ್ the ವಿಷಯ ಪಾತ್ರ ಯಾನೊಂತೆ ಟೆನ್ಷನ್ ಆಡುತ್ತು ತುಲೆ ಎಕ್ಕಡ ದಾದನ ಅಕ್ಕ ಅಪ್ಪೆ ಪಂಡರತ್ತ ದಯಮಲ್ತ ಅಂಚೆನೆ ಮುಂದುವರ್ಲೆ ಸ್ವಾಮಿ, ಅಂಚೆನೆ ಮುಂದುವರ್ಲೆ. ಮುತ್ತಪ್ಪಣ್ಣ ಈ ಬ್ರಹ್ಮಚಾರ್ಯ ಮಿತಿ ಸಂಶಯನ ಅಂಚತ್ತು ನಾರದರೆ ಈರೋರಿದಾನ್ನ ಎಡ್ಡೆ ಜನ ಆನ ಈ ಕುಡ್ಡದ ಗಾಳಿ ಉಂಡತ್ತೆ ಬಾರಿ ಹಾಲು ಗಾಳಿ ತುಲೆ ಎಂಚೆಂಚಿನ ಸನ್ಯಾಸಿಲು ಸಂತೆರಿ ವರಾರ ಕೆಲವು ಪೊನ್ನನ ಪೊರ್ಲು ತೂದು ಅಡೇಗೆ ಮರಲಾದು ಪುಲ್ಯಾನದ ತೊಟ್ಟಿಲು ಕಟ್ಟುವೇರು ಅಂಚ ಪಣಿನಿ ಈರ್ ತಪ್ಪು ಎನ್ನೋರ್ಚಿ ಅವಳ ಮಲ್ಲಿನ ಯಾನು ಜೋಡುಪ್ಪುನಾಗ ಹೆಚ್ಚ ಪ್ರೀತಿ ಮಲ್ತೊಂದುಲೆ ತುಲೆ ಅವಳ ಬ್ರಹ್ಮಚಾರ್ಯ ಅದು ತಂಬೂರಿ ಪತ್ತ ತಿರ್ಗುಣ ಇರೆಗೆಂಚ ಗೊತ್ತಾವಡು ಬನ್ಲೆ. ಮುತ್ತಪ್ಪಣ್ಣ ಮುತ್ತಪ್ಪಣ್ಣ ಈ ಬಡ ಬ್ರಹ್ಮಚಾರಿನ ತೂದು ಮಕ್ಕಳ ಮಲ್ಪುಣದಾನೆ ಇರಿ ಒಂತ ದಿನ ಕರಿಯರಿ ಅರ್ಧ ಇಂದ್ರಲೋಕ ಯಾನೇ ರಾಜ ತೂಲೆ. ಹಾ ಇಂದ್ರಲೋಕಗ ಹಾ ನಾರದಾರೆ ಈ ರಂಬೆ ಮೇನಕೆ ಉರ್ವಾಸಿನ ಅಕ್ಕಲು ಉಪ್ಪು ಮಾತ ಅವಲೆತ್ತಿ ಅನ್ರಿ ಅಕ್ಕಲು ಮಾತ್ರ ಅತ್ತೆ ತಿಲಾತ್ವ ಮೇರದ ಪತ್ತಿನ ಮಾತಾ ನರ್ತಕರು ಅವಲೇ ಉಳ್ಳಿ. ಹಾ ಅಂಚಾಂಡ ಅರ್ಧ ಇಂದ್ರಲೋಕಗೂ ಈರೆ ರಾಜ ವ್ಯಾಪಾರ ಬಂದ ಅಂಡು ರಂಬೆ ಉರ್ವಾಸಿನಕ್ಲು ಮಾತ ಇರ್ನ ಅಂಡಾಡ್ ಬರ್ಪೇರೆ ಇರ್ನ ಬನ್ಲೆ ಅತ್ತೆ ಎಕಡೆ ಪಂತೆತ್ತೆ ರಂಬೆ ಊರ್ವಶಿ ಮೇನಕೆ ತಿಲೋತ್ತಮೆ ರಾಗಿಣಿ ನಾಗಿಣಿ ಪೂರಾಯನ ಸ್ವಾಧೀನ ಬರ್ಪೇರಿ ನಾಯಿ ಎಂಕಲ ಲೋಕದ ಸುಂದರ ಮಿತ್ತೆ ಇರಗೀ ತುಮೇದಿ ಅಂಚದಾಲೆಜ್ಜಿ ಗುರು ಯಾನ್ಲ ಒಂಜಿ ನರಮಣಿ ತುಲೆ ಹೋಟೆಲ್ದ ಉಪ್ಪು ಖಾರ ಪುಲಿ ಚೀಪೆ ಮಾತ ತಿಂತಿನ ಜೀವ ಇಂಚಿನ ಪೂರ ಆಲೋಚನೆ ಮಲ್ಪೆರ ಬಲ್ಲಿ ಆಂಡಲ ಒಂಜಿ ಪ್ರಶ್ನೆಕ್ಕೇನು ಉತ್ತರ ಕೊರಳಿ ನಾರದರೆ ಕೇಳ್ನೆ ಮುತ್ತಪ್ಪಣ್ಣ ಕೇಳ್ನೆ ಅಂಚದಾಲ ಅತ್ತು ಯಾನ್ ಎಲ್ಲಿಯಪ್ಪನಾಗ ಈ ರಂಬೆ ಊರ್ವಾಸನಾಗ್ಲೇನು ಮಾತ ಡ್ಯಾನ್ಸ್ ಇಡ್ತುತ್ತೆ. ಹಾ ಈ ರಕಲ ಡ್ಯಾನ್ಸ್ ತೂತಾರ ಓಲು ಆ ಗಾಡಿ ಬೀಡ ಅಪುರಕ್ಕೆ ನೋಡ್ಚಿ ನಮ್ಮ ರಾಜಕುಮಾರ್ನ N T R ನ ಸಿನಿಮಾ ನೋಡ್ತೂತೀನಿ ಸ್ವಾಮಿ. ಇತ್ತೆಲಾಕುಲು ಅಂಚೆನೆ ಉಲ್ಲೇರ ಸ್ವಾಮಿ ಸಿನಿಮೋಡ ಅಂದ್ ಹೌದಾನೆ ಮುತ್ತಪ್ಪಣ್ಣ ಸಿನಿಮೋಡು ಹಾಕಲು ಸಿಮೆಂಟ್ದ ನೆಲಕ್ಕೆ ಮೊಸಾಯಿಕ್ ಪಾಡ್ಲಕ್ಕ ಮೇಕಪ್ ಮಲ್ಪೇರಿ ಅಂಚ ಪೊರ್ಲಾಂಡ ಮುಕುಲು ಅಂಚತ್ತು ಮುಕುಲ್ನ ಪೊರ್ಲೇ ಬೇಟೆ ಮುಕುಲ ನೈಜ ಸೌಂದರ್ಯ ಆಹಾ ಮುಟ್ಟುಣ್ಣ ಮಾಯಾಪಿರಿ ಯುಗ ಯುಗಡು ದಿಂಚಲ ಅಕ್ಕಲ್ನ ಒಟ್ಟು ಉಪ್ಪುನ ಎಂಕ್ಲ ಇಂದ್ರನೇ ಧನ್ಯ. ನಾರದರೆ ಎಂಚಿನ ಅಣ್ಣಲ ಉಂಡತ್ತೆ ನಿಕ್ಲ ಇಂದ್ರಿಯ ಮಾತ್ರ ಬಜೀದ್ ಎತ್ತುಬಾಡ್ನೆ ಒಂಜಿ ಕಾಲೋಣಾಯೆ ರುಸಿ ಪೊಡೆದಿ ಹಹಲ್ನೇ ಪುಡ್ತಿಜೆ. ಹಾ ನಾರದರೆ ಈ ರಂಬೆ ಊರ್ವಾಸಿನಕುಲು ಸ್ಲಿಮ್ ಆದ ಟ್ರಿಮ್ ಆದ ಉಲ್ಲೆರತ್ತೆ ಅಕ್ಕುಲು ಬಂಜಿಗೆ ದಾದ ತಿನ್ಪೇರಿ ಎಂಕುಲು ಅಂಡಲ ಏಜೆ ಪೆನ್ನಿ ಪರ್ಪ ಅಕ್ಕುಲು ಗೋವೆದ ಪೆನ್ನಿ ಮೀನಿ ಪರ್ಪೆರದಾನೆ. ಛೇ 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 ಅಕ್ಲಿಗೆ ಪೂರ ಶುದ್ಧವಾಯಿನ ಸೋಮರಸ ತಿಕ್ಕೊಂಡು ಸೋಮರಸರ ಅಂಚ ಪಂಡದಾದ ಸ್ವಾಮಿ ಅವು ಯಾನು ಮಾತಾ ನಮ್ನೆ ರಸಕ್ಲೆಲ್ಲ ಪರ್ತೆ ಆಂಡ ಈರ್ ಪಂಡಿನ ರಸ ಮಾತ್ರ ಬರ್ತಿಜಿ. ನಾರದರೆ ಇಂದು ಕೋಡೇಸ್ತಕುಲು ಹೊಸ ಬ್ರ್ಯಾಂಡ್ ಮಿನಿ ತಯಾರು ಮಾಡ್ತಾರೆ ದಾನೆ ಅವು ಪೂರ ಇರಗಿತ್ತೆ ತಿಳಿಯಂದು ಇಂದ್ರಲೋಕ ಎನ್ನ ಕೈಟ್ ಬರಡು ಅಪಗಿರಿನ್ಲೆ ತುಂಡು ತೋಜಾವೆ ಇಂದ್ರಲೋಕ ಕೊಣಪಾರ ಸ್ವಾಮಿ, ಇಂದ್ರಲೋಕ ಕೊಣಪಾರ. ನಮಸ್ಕಾರ ಸ್ವಾಮಿ. ಎಂಕ್ ಈ ಭೂಲೋಕಡು ಮಸ್ತ್ ಕೆಲಸ ಉಂಡು, ನಲ್ಲ ಮಸ್ತ್ ಕೆಲಸ ಬಾಕಿ ಉಂಡು ಸ್ವಾಮಿ. 17,500 syndicate bank 7,500 Canara bank loan ಉಂಡು ಸ್ವಾಮಿ. ಯಾನ್ ಮಿತ್ತು ಪೋಂಡ ಮಲ್ಲಿಗೆ ಮೂಲು ಏರುಲ್ಲೇರು ಸ್ವಾಮಿ. ದಾದೈತನಲ್ಲ ಇಡೇಗೆ ಕನಲೆ ಇರ್ ಕೇನ್ ನೇನ್ ಕೊರ್ಪೆತುಲಿ ದಾನೆ ಕೇಳಿನ ಕೊರ್ಪರ ಮುತ್ತಪ್ಪಣ್ಣ ಮುತ್ತಪ್ಪಣ್ಣ ಸರಿ ಆಲೋಚನೆ ಮಲ್ತ ಪಲ್ನಿ ಬೊಕ್ಕ ಬಂಗಾವು ತುಲೆ ಎನ್ನ ನಾಲಾಯ್ ಪಂಡ ಮಾಮೂಲಿ ನಾಲಾಯತ್ತು ಹೊರ ಎನ್ನೆದುರುಗ ರಂಬೆ ಊರ್ವಾಸಿನಕ್ಲೆ ಕಂತದ ಉಂತಲೆ ಈ ಒಟ್ಟೇಲ್ನೇ ಇರ್ನ ಪುದಾರ ಬರೆಪೆರೆ ಇರ್ನ ತಂಬೂರ್ದ ಮಿತ್ತ ಆಜದಿ ಇದು ಪನ್ಪೆ ಅಕ್ಲೇನ್ ಹೊರ ಎನ್ನ ಕ್ಯಾಶಿದ ಕೌಂಟರ್ ಕಂತ ಕುಲ್ಲಲೆ ಕನ್ನಡ ಎನ್ನೆಜಿದು ತೂಪೆ ಅಂಚಾಂಡ ಇರಗಿ ಈ ಹೋಟೆಲ್ನೇ ಕುರಿನ ಮಲ್ಲಿ ಮದ ಪೋರ ನಾರದಾರೆ ಒಂಜೇ ಸಿನಿಮಾ ಒಂಜೇ ಟಾಕೀಸ್ ನಾಲ್ ಸೋತಲೆಕ್ಕ ಒಂಜಿ ವರ್ಷ ನಡತನ ರೀಲ್ ಬುಡ್ಪುನ ಆಪರೇಟರ್ನ ಗತಿ ದಾದ ಪನ್ಲಿ ಅಂಚ ಎನ್ನ ಗತಿ ಅಂಚಾತಂಡು ಒಂಜೇ ಪಾರ್ಟಿ ತಪ್ಪಲು ದೇಶ ಆಲನ ಜನ ಮಣಿಪಂದ ಕುಲ್ವೇರ್ ಪಂದ್ ನಿಂತಾರೆ ಇಜ್ಜಿ ದುಮ್ಮುತುಲೆ ಕಾಂಗ್ರೆಸ್ ಇತ್ತು ಜನಕ್ಲೆ ಬೋರಾಂಡು ದಳ ಬತ್ತುಂಡು అవుల ಬೋರಾಂಡು ಕೂಡ ಕಾಂಗ್ರೆಸ್ ಬತ್ತುಂಡು ಇಂದುಲ ಬೋರಾಂಡ ಎಲ್ಲ ಬಿಜೆಪಿಲ ಬರ್ಪುಂಡು ಅಂಚಲ ಬೇಜಾರನಗ ಪಾರ್ಟಿ ಚೇಂಜ್ ಮಾಡ್ತಂದಿತ್ತಿನ ಜನಕುಲ್ತುಲೆ ಅರ್ಥಾಂಡ್ ಅರ್ಥಾಂಡ್ ಇರಗಿತ್ತ ಮಲ್ಲಿನ ಪಾರ್ಟಿ ಬೋರಾತ್ರಿ ಬಲ್ನೆ ಒಟ್ಟು ಇರಗಿತ್ತ ಪಾರ್ಟಿ ಬದಲ್ ಮಲ್ಪೋಡು ಒತ್ತೆ ಯಾನು ಪನ್ಪಿನ ಗೀರು ಒಪ್ಪೋರೆಂದಾಂಡ ಯಾನು ಖಂಡಿತ ಸಹಾಯ ಮಲ್ಪೋಯ್ ನೇ ಓಡಿತ್ತಿನ ಗೆಲ್ಲಿ ಇರೇ ಕುಡ್ಲದ ಸರ್ಕಿಟ್ ಹೌಸ್ ಬೋಡ ಅಂಪನ್ ಕಟ್ಟದ ಟೌನ್ ಹಾಲ್ ಬೋಡ ಪೂರ ಇತ್ತನೆ ಇರ ಪುದರ ನಮ್ಮ ಪಡ ಬರಪದ ಕೊರ್ಪೆ ವಾ ಸರ್ಕಿಟ್ ಹೌಸ್ ವಾ ಟೌನ್ ಹಾಲ್ ಅವೇ ನಮ್ಮ ವೈನ್ ಶಾಪ್ ಬಂಗಾರಪ್ಪಿನ ಕಬಾಲಿ ಬಂಗಾರಪ್ಪಿನ ಇರೇ ರಾಜ್ಯಕ್ಕೆ ಗೊತ್ತಾಪುಜಿ ಪಾಪ ಮುಖ್ಯಮಂತ್ರಿ ಬಂಗಾರಪ್ಪನ ಕೈಟ್ಟು ದಾದಪ್ಪುನಿ ಖಾಲಿ ಪುಲಿ ಪುಲ್ಕಟ್ಟೆ ಪೂರ ಅಧಿಕಾರ ನಮ್ಮ ವೈನ್ ಶಾಪ್ದ ಬಂಗಾರಪ್ಪನ ಕೈಟ್ ಪಾಪ ವೀರೇಂದ್ರ ಪಾಟ್ರೆ ಮಾತ್ರ ನಮ್ಮ ಬ್ರ್ಯಾಂಡಿ ವಿಸ್ಕಿ ಪಂಡಿನ ಮಾತಾರ್ ಕೇಂಜೇರು ಅಂಚಾಯಿನೇಟ್ ರಾತ್ರಿ ಪುಲ್ಯಾಪನೇಡು ದುಂಬೆ ಯಾರು ಕೈಕಾರ ಬುಡ್ದು ಇಲ್ಲಿ ಸೇರಿಯರು ಅಂಚಿನ ಪವರ್ಫುಲ್ ಜನ ನಮ್ಮ ಬಂಗಾರಪ್ಪೆ ಆಯ ಮನಸ್ಸು ಮಲ್ತುಂಡ ವಿಧಾನ ಸೌಧನೇ ಇರ್ನ ಪುದಾರ ಬರೆದು ಕೊರ್ಪೆ ಕರ್ನಾಟಕನೇ ಇರ್ನ ಮೇನಕನಕ್ಲಿಗೆ ಪುದಾರ್ ಬರೆದು ಕೊರ್ಪೆ ತಾನೆ ಮಾಮೂಲಿ ಜನ ಒಂದೇನೇರೇನೆ ಇಂಚಿನ ಮಲ್ಲ ಮಲ್ಲ ಜನಗಳನ್ನ ಗುರ್ತೊಪ್ಪುನ ಇರೇನು ಮಾಮೂಲಿ ಜನ ಅಂದ ಪಣವೇನ ಅಂಚ ಪನ್ಲೆ ಅಂಚ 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 ಅಂಚಾಂಡ ಎಂಕಲ್ನ ಒಟ್ಟೇಲಿಗೆ ನಿಕಲ್ನ ರಂಬೆ ಊರ್ವಾಸಿನ ಬತ್ತದು ರಡ್ಡು ದಿನ ಕ್ಯಾಂಪ್ ಪಾಡೋಣ ಯಾನು ದಾದ ಮಲ್ಪಡು ಪನ್ಲೆ ಅಂಚಾಂಡ ಯಾನು ಪನ್ಪಿನ ಇರುವಂತ ಸಮಾಧಾನ ಕೇಳಿ ಪನ್ಲೆ ಕೋಪ ಮಲ್ಕೊಡ್ತಿ ಪನ್ಲೆ ಈರು ಒಂಜಿ ದಿನದ ಮಟ್ಟಿಗೆ ಈರ್ನ ಮಲ್ಲಿನ ಎಂಗ್ಲ ಇಂದ್ರಲೋಕ ಕಡಪಡುವರ ನಾರದರೆ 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 ಬತ್ತು ಬತ್ತದ ಈರು ಸೀದಾ ನಾಟಿಲ್ಲ ಕೋಣಿ ಕಂಡು ಬಾಡ್ಯಾರೆ ಪೋದು ಪೋದು ಇಂದ್ರ ನಡೆ ಯಾನ್ ಮಲ್ಲಿನ ಕಡಪಡ ಮುಲ್ಲುದ ಮಿತ್ತು ಸೀರೆ ಪಾಡ್ಲೆಕಾವು ಗಡಿಬಿಡಿ ಮಲ್ಪೊಡ್ಚಿ ಗಡಿಬಿಡಿ ಮಲ್ಪೊಡ್ಚಿ ಮುತ್ತಪ್ಪಣ್ಣ ಗಡಿಬಿಡಿ ಮಲ್ಪಡಿ ಈ ನಾಳೆ ಉಪ್ಪುನಾಗ ಈರ್ನ ಮಲ್ಲಿನ ಜೀವಕ್ಕೆ ದಾಲ ಒಂದಿ ಜೀವದ ಪ್ರಶ್ನೆ ಬುಡ್ಲೆ ಅಲ್ಲ ಒಟ್ಟೆಲ್ದ ಗತಿ ತಾದ ಪನ್ಲಿ ಮುತ್ತಪ್ಪಣ್ಣ ಈರು ಪೊಲೀಸ್ ಬಂದಾಗ ಇಂಕೊಂಜಿ ನಿಂಪಾಣೆ ಆ ಕಂಕನಾಡಿ ಪೆಂಟಗಾನ ಹೋಟೆಲ್ ఆయన ಪ್ರಕರಣకు ಪೊಲೀಸರು ಭಾರಿ ಕಾಸು ಮಲ್ತಿರನು ಸುದ್ದಿ ಇಂದ್ರೋಗು ಗುಸುಗುಸಿ ಸುದ್ದಿ ಇತ್ತಿನಿ ಐತ ವಿಷಯದಾಲ ಗೊತ್ತುಂಡ ಪೆಂಟಗಾನಡು ಪೊಲೀಸ್ ದಾಖಲು ಕಾಸು ಇಂತಿನ ಬುಡಿ ಕೇರಳದ ಮಲಯಾಳದಾಯನ ಸೂಟ್ ಕೇಸ್ ಇರ್ದು 10,000 ರೂಪಾಯಿ ರಡ್ಡು ಪೊಲೀಸ್ ತಾಕುಲ್ ಲಕ್ಕಾದು ಕಲ್ವೇರೇಡ್ದು ಎಂಕುಲ್ದಾಲ ಸುಮಾರು ಜಪಾನ್ ತೋಜಾದ್ ಕೊಡ್ತಿನ ಬಾರಿ ಪರತ್ ವಿಷಯ ಅಂಡದು ನಾರದೇರೆ. ಹಾ ಮುತ್ತಬಣ್ಣ ಬತ್ತಲ್ಸುಲ ಏನ ದಪ್ಪದಿರ್ತ ಶುಭ. ಅಯ್ಯೋ ದಾದ ಪೊಸ ಪೊಸ ಪದರ ದೀಪರ್ ನಾರದೇರೆ. ಏ ಮಲ್ಲಿ ಇಂದು ದಾದಯ ಪೋಣ ಅಂಚಿ ಬತ್ತನ ಇಂಚ ಅಂಚಿಲೆಜ್ಜಿ ಇಂಚಿಲೆಜ್ಜಿ ಆ ಗ್ಯಾರೇಜ್ the Ravi ಬರ್ತ್ ವಾರ ಕೊರತೆ ಬಂದು 4 ಜನ ಕಂತದು ಚಾ ಕರೆದು ಪೋತೆ ಆಯ್ನ ಒಟ್ಟುಗು ನಾತನ ಬರಂದಿತ್ತೆ ಅಂಚ ರವಿಗ್ 4 ದೆಕ್ಕದ ಕಾಸು ಕಂತೆ ನಾತು ಬರ್ತಿ ವಾರ ಕಾಸು ಕೊರ್ಪೆ ಎಂದು ಪಂಡೆ ಅಂಚ ಬನ್ನಗ ಒಂತೆ ಪೊರ್ತಾಂಡು. ಮಲ್ಲಿ ನಿಕ್ ನನ್ನ ಕಷ್ಟಪಡ್ಚಿ ನಾ ನಾರದರ ಹೊಸ ಸಾಧಿ ತೋಜಾದೇರಿ ನಾರದರ ನಿನ್ನನು ಇಂದ್ರಲೋಕೋಲಿ ತಂದು ಪೋಪೇರಿಗೆ. ಹಾ ಇಂದ್ರಲೋಕೋಗ ಅಡು ನಾನ್ ತಾಯಿ ಪೋಡು ಪೋಪಿನಾಂಡ ಈರೆಂದಲ್ ಎತ್ತುನ್ ಪೋಪಿನಿ ಒಟ್ಟಿಗೆ ಪೋಯರ್ದ ಯಾವುದೇ ಯಮಲೋಕನೆಯ ದಾಣ್ಣ ಒಂಜಿ 4 ದಿನ ಆಲ್ತ ಸುಖ ತೂದು ಬಲ್ಲ ಅಂದ್ ಪಂಡ ಏನನ್ನು ಅಡೆ ಕಡಪುಡ್ದು ಈರು ಬೇಟೆ ಪಣ್ಣನು ಕಂತದು ಕುಲ್ಲಾವ್ರಿಂದ ಇರೆಗು ಮೆರ್ನ ಗುಣ ಗೊತ್ತು ನಾರದರೆ ಯಾನೊಂಜಿ ರಡ್ಡು ದಿನ ಮೂಲಿಜಿಂಡ ಮೇರು ಆ ಬಜನ್ ಕಾಲೇಜಿದ ಬಾಕಿಲ್ಡು ಪೊಣ್ಣುಲನ ಸರಂಗದ ಪಿರಾವೇ ಪೋಪೇರು. ಹಾ ಮಲ್ಲಿ ಕಣ್ಣನ ಮಿತ್ತೆ ಅಂಚ ಮಾತ ಅಪವಾದ ಪಾಡ್ರೆ ಬಲ್ಲಿ ನಿನ್ನ ಮಿತ್ತರಿಗೆ ಏತು ವ್ಯಾಮೋಹ ಏತಂಜಿ ಹವಾನ ಅವ್ವೆಂಚಿನ ಹವಾ ನಾರದರೆ ಹವಾ ತಪ್ಪೆ ವ್ಯಾಮೋಹ ವ್ಯಾಮೋಹ ನಾರದರೆ ಈ ರಿಂಚ ಅಪ್ಪೇಂದು ಪನ್ನಗ ಎಂಕೊಂಜಿ ಏತ್ ಖುಷಿಯಾನು ಗೊತ್ತುಂಡೆ. ಹಾ ಮುತ್ತ ಬಣ್ಣ ಎಂಕ್ರನ ಶಕ್ತಿನಗರ, ಅಶೋಕನಗರ, ಇಂದಿರಾನಗರ, ನೆಹರು ನಗರ ಮಾತ ಪೋಯರೆ ಉಂಡು. ಯಾನ್ನ ಪೋಡೆ ನಾರದಾರೆ ಇರ್ ಕಾಂಗ್ರೆಸ್ ಪಾರ್ಟಿದಾರ ದಾಯ ಬಂಡಾರಿ ಅತ್ ಖಾಲಿ ಇಂದಿರಾನಗರ ನೆಹರು ನಗರ ಪಂಡರತ್ತ ಅವುಪ್ಪಡು ನಮ್ಮ ಕೇಸ್ ದಾನ ಮಲ್ಪಾರು. ತೂಲೆ ನಾರದರೆ ಯಾನ್ ಹೆಚ್ಚಿಡ್ದು ಹೆಚ್ಚ ಪಂಡ ಒಂಜಿ ದಿನ ಮಾತ್ರ ಬರ್ಪೆ. ಅವಲ ಐತಾರ ಹೋಟೆಲ್ಗೂ ರಜೆ ಇತ್ತಿ ನಾನೇ. ಅಂಚನೆ ಅವಡಿ ಎಲ್ಲೆಲೆ ಮತ್ರಿನಲ್ಲೇ ತುಂಬೋಪೆ. ಅಂದು ನಾರದರೆ ಅಂಚನೆ ನಮ್ಮಲ್ಲ ಒಂಜಿ ವ್ಯವಸ್ಥೆ ಮಲ್ತು ಬಿಡ್ಲಿ. ಮಲ್ಲಿ ಇಂದಾ ಅವಳು ಇಂದ್ರನ ಸಾವಾಸವಂತ ಜಾಗ್ರತೆ ಉಡುಪೋಡು ಎಂಚಿನ ಅಂಡಲ ಕ್ಲೋಸ್ ಅಪ್ ಒಂಜಿ ಪೋವಡ್ಚಿ ದಾದ ಇತ್ತನಲ್ಲ ದೂರೋಡ್ ದೂರೋನೇ ವ್ಯವಹಾರ ಮಲ್ಪೊಡ್ದಾನೆ. ನಮ್ಮ ನಾರದೇರು ಉಪ್ಪುನೆಟ ದಾನೆ ಪೋಡಿಗೆ ಪಲ್ಲೆ. ನಾರದೇರು ಎಂಚಲ ಇಂದ್ರನ ಅಂಡ್ರಾಯ್ಡ್ ಉಪ್ಪುನ ಬನ್ಕ ದಾಲ ಹೆಚ್ಚು ಕಮ್ಮಿ ಆದ ಪೋನುಂದಾಂಡ ಮೇರಿ ನಾರಾಯಣ ನಾರಾಯಣ ಪಂಡು ತಂಬುಡಿ ಪತ್ತೊಂದು ಬಲಿಪೇರು. ಅವಳ ಇಂದ್ರನ ಸಾವಾಸ ಬಾರಿ ದೆತ್ತು ಪಾಡಿನ ಸಾವಾಸ ಬಾರಿ ಜಾಗ್ರತೆ ಉಡುಪೋಡು. ಮಾಲಾ ಉನ್ವೇ ಇಂದ್ರಲೋಕ ಮಾಲಾ ಇಂದ್ರಲೋಕಕ್ಕೆ ಸ್ವಾಗತ ಸುಸ್ವಾಗತ ಸುಸ್ವಾಗತ. ನಾರಾಯಣ ನಾರಾಯಣ ಮಹೇಂದ್ರಗೆ ನಮೋ ನಮಃ. ಮಾಲಾ ಮಹೇಂದ್ರಗೂ ವಂದಿಸಿ. ಬಲೆ ನಾರದರೆ ಬಲೆ. ಆ ಆ ಎನ್ನ ಕಣ್ಣನ್ನು ಸೋಪವನಂಚಿನ ಪೊರ್ಲು ಈ ಸುಂದರಿ ಏರು ನಾರದಿರೆ ಏರು. ಮಹೇಂದ್ರ ಭೂಲೋಕದ ಅಪ್ಸರೆ dream girl super star Malashree Malashree Malashree. ಆ ಮಾಲಾಶ್ರೀ ಮೂಲೆನಾ ಮಾಲಾಶ್ರೀ ರಂಬೆ ಊರ್ವರ್ಷಿ ಮೇಲಕ್ಕೆ ಮುಕ್ಲಿನ ನೀರುನಂಚಿನ ಪೊರ್ಲು ತೂನಗನ ಏ ತುಂಜಿ ಆನಂದಾಪುಡು. ನನ್ನ ನನ್ನ ಪದ ಪಡೆದು ನಲ್ತ ದಾಯ ಪಂಡ ಇಂದ್ರ ನಲ್ಪುಡು ಪಣಿ ನಲ್ಪುಡು ಪಣಿ ಇತ್ತಿನೇ ತೂದು ಖುಷಿ ಬರಲ್ಲ ಮಾಲಾ ಪಾಡುಂಜಿ ಗಾಲ. ಬೇಷ್ ಬೇಷ್ ಮಾಲಾ ಬೇಷ್. ನಿನ್ನ ಪದಟು ಸೋಮರಸುಡುಪ್ಪುನಂಚಿನ ಅಮಲುಂಡು. ಆ ನಾರದರ ನಾರದರ ಇರ್ನ ಉಪ್ಪ ಕಾನೂನು ಯಾಪ್ಪಗ್ಲ ಮರಪಾಯ ನಾರದರ ಯಾಪ್ಪಗ್ಲ ಮರಪಾಯ. ಮಾಲಾ ಮಾಲಾ ಹೊರೆಯನ್ನ ಕೈತಡೆ ಬಲ. ಇಂದ್ರಿ ಲಿತ್ತೊಂದುಲ್ಲಿ ಮಾಲಾ ಪೋ ಪೋ ಕೈತಡೆ ಪೋ. ಮೂಲು ಮಾಲಾ ಮೂಲು ಮೂಲು ಈ ಆಸನಡು ಗುಲ್ಲು ವಜ್ರ ವೈಡೂರ್ಯ ಪಚ್ಚ ಅವನಡು ಶೃಂಗಾರ ಮಲ್ತಿನ ಈ ಆಸನಡು ಗುಲ್ಲು ಮಾಲಾಶ್ರೀ ಈ ಆಸನಡು ಗುಲ್ಲು. ಬಂಗಾರದ ತೇರು ಏತು ಮೆತ್ತನೆ ಉಂಡು. ಅಯ್ಯೋ ಒಂದು ಪೂರಾ ಪ್ಯೂರ್ ಗೋಲ್ಡ್ ಮಹೇಂದ್ರ. ನಾರದರೆ ಅಂದು ಮಾಲಾ ಅಂದಿ ನೂರಕ್ಕೆ ನೂರು ಬಂಗಾರ. ಒಂದು ಸಿನಿಮಾದ ಡೂಪ್ಲಿಕೇಟ್ ಬಂಗಾರ ಅತ್ತಮ್ಮ. ಅಲ್ಲ ಅವಳು ತೂಲ ಆ ರಥನ್ ತೂಲ ಆ ರಥಲ ಬಂಗಾರದನೆ ಮೂಲು ಪುನ ಈ ರಥಲ ಪ್ಯೂರ್ ಬಂಗಾರದನೆ ಅಂದೇ ಮೂಲು ಪುನ ಗಂಧದ ತುಂಡುಲ ಪ್ಯೂರ್ ಶ್ರೀಗಂಧನಿ ಡೈರೆಕ್ಟ್ ವೀರಪ್ಪನ ಇಡಿಗೆ ಕೆಡಪುಡ್ದಿನ ಶ್ರೀಗಂಧನಿ. ಏತು ಬ್ಯೂಟಿಫುಲ್ ಉಂಡು ನಾರದರೆ. ಈ ರಥಕ್ಕೂ ಕುದುರೆ ಇಜ್ಜ. ದಾಯೆ ದಾಯ ಮಾಲಶ್ರೀ ಎನ್ನ ರಥಟು ಕೂಲೇರನಿಕ್ ಆತ್ಲ ಆಶನ ಅಂದು ಡಾರ್ಲಿಂಗ್. ಡಾರ್ಲಿಂಗ ನಾರದರೆ ನಾರದರೆ ಅಂಚಪಂಡ ಅಂಚಪಂಡ ಡ್ರೈ ಕ್ಲೀನಿಂಗ್ ಇಂದು ಮಹೇಂದ್ರ. ಡ್ರೈ ಕ್ಲೀನಿಂಗ್ ಇಂದ ಭೂಲೋಕನು ನೀರಿದ್ದಂದೆ ಕುಂಟಾಡ್ದನಕ್ಕೆ ಡ್ರೈ ಕ್ಲೀನಿಂಗ್ ಇಂದು ಪನ್ಪಿರಿ. ಅವು ಮೂಲುಂಡಾ ಬಂದಕ್ಕೆ ಏನೊಂದುಲ್ಲೇರಿ ತೂಲಮಾಲ ಮುಲ್ಪ ಏರ್ಲ ನೂರದ ಕುಂಟು ಪಾಡುಯಿರಿ. ಮೂಲು ಎಂಚಿನ ಇತ್ತನಲ ಬುಳ್ಳಿದ ಪಟ್ಟೆ ಪೀತಾಂಬರ ಬಂಗಾರದ ಬ್ಲೌಸ್. ಹಾ ರಥ ನಾರದರೆ ರಥ ರಥ ಬೋಡು ಇಂಕ್ ಇಂಕ್ ರಥ ಬೋಡು. ಚೇ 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 ಕನ್ನಡ ತೂಯಿನ ಪೂರ ಕೇನುರು ಕುದುರೆ ಬಡಿತಿ ಕೂಡಲೇ ಬಲಿಪುಲು ಕುದುರೆ ಕಟ್ಟಿದ ಪೋರೆ ಉಂಡುದಾನೆ ಜಡಕ ಬಂಡಿ ಬಂಡಿ ನಿಂತನ. ಬೇಜಾರು ಮಲ್ಪೊಡ್ಚಿ ನಾರದರೆ ಬೇಜಾರು ಮಲ್ಪೊಡ್ಚಿ. ಆಲಿತ್ತೆ ಬತ್ತಿನ ಆತ್ರತ್ತೆ ಒಂತ ಖುಷಿ ಪಡೆವಾಡು ಒಂತ ಖುಷಿ ಪಡೆವಾಡು. Thank you Mahendra, thank you. I love you, I love you very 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 much. Mahendra ಇತ್ತಾಡನಿಗೆ ಸಂಪೂರ್ಣ ತೃಪ್ತಿ ಆಂಡ. ತಾಯಿ ತಾಯ ಮೊಸರ ಮಲ್ಪರು ನಾರದರ ತಾಯ ಮೊಸರ ಮಲ್ಪರು. ಮಾಲಶ್ರೀ ಮಾಲಶ್ರೀ ಒಂತೆ ಸೋಮರಸ ಪರ್ಪನ. ಸೋಮರಸನ ಅಂಚಪಂಡ ಡ್ರಿಂಕ್ಸಾ ಓವು ವಿಸ್ಕಿಯಾ ರಮ್ಮ ಒಂದು ಆಯ್ತಾ ಅಮ್ಮ ಒಂಜಿ ಪೆಗ್ ಪಾಡ್ನ ಈ ಆಜಿ ತಿಂಗಳು ಹಾಸಿಗೆ ಬುಡ್ದು ಲಕ್ಕುನೇ ಇಜ್ಜಿ. I C ಅಂಚಾಂಡ ರಡ್ಡು ಪೆಗು ಪಾಡ್ದೆ ಬುಡ್ಪೆ. ಒಂಜಿ ವರ್ಷ ಆರಾಮಡು ಉಪ್ಪುಗ. ಒಂಜಿ ವರ್ಷದ ಮಾಲಾಶ್ರೀ ಒಂಜಿ ಯುಗನೇ ಉಪ್ಪು. ಇಂಕಾದ ಈ ಮಹೇಂದ್ರೆ ಇಡೀ ಇಂದ್ರಲೋಕನೇ ಕೊರೆ ತಯಾರಾದುಲ್ಲ. ದೇವೇಂದ್ರ ದಾದ ಪಣ್ಣೊಂದುಲ್ಲ ಎಂಕ್ ಈ ಕುರಿನ ಭಾಷೆನೆ ಮದದನ ಹೆಚ್ಚು ಕಮ್ಮಿ ಅಂಡ ಶಶಿಕುಮಾರ್ ಗಾಯನ ಗತಿಯೇ ನಿಕ್ಕಾವು. ಖುಷ ಗಾಂಧಿನಗರುಡು ಮೂರು ಶಶಿಕುಮಾರ್ ಮುಟ್ಟುಡು ಹಾಕಿದಿನ ಕನ್ನಡದ ಹೀರೋ ನಕಲಿನ ಮುರಾಣಿ ಮುರಾಣಿ ಮಂಗನ ಕುಳು ಬಂದ ಪಂತಿನ ಹಾಂಕಾರಿ ಪೊಣ್ಣು ಮೂಲು ಮೂಲು ನಿನ್ನನ್ನು ಮುಜ್ಜೊಂದು ಬಣಿಯಲ್ಲ ಪಿರಜಾರಣ್ಣಿ ಹಠಮಾರಿ ಪೊಣ್ಣು ಮೂಲು. ಓ ನಾರದೇರೆ ಓಲ್ಡ್ ಸ್ಟೋರಿಲೇನು ನೆನಪು ಕಂತದು ಎನ್ನ ಎಡ್ಡೆ ಮೂಡುನು ಹಾಳು ಮಲ್ಪೊಡ್ಚಿ. ಹಾ come on be happy. Mahendra Mahendra ಎಂಕು ಕುರಿನ ಭಾಷೆ ಮದಪಡ ಅಲ್ಲ ಪೊರ್ಲುಗು ಮರಲಾದಿ ಇಂದ್ರಲೋಕನೇ ಕೊಪ್ಪೆ ಪಂಡ ಎಂಕ್ ಅರ್ಧ ಇಂದ್ರಲೋಕ ಕೊಪ್ಪೆ ಅಂತ ಪಂಡಿನ ಮದತು ಪುಡಿಯನ. ಇರೆಗ್ ಇಂದ್ರಲೋಕದ ಮಿತ್ತ ಆಸೆನ ಬ್ರಹ್ಮಚಾರಾಯಣ ಇರೆಗ್ ಇಂದ್ರಲೋಕದ ಮಿತ್ತ ಆಸೆನ ನಾರದರೆ ತಮಾಷೆ ಮಲ್ಪೊಡ್ಚಿ. ತಮಾಷೆ ಮಲ್ಪುಣಿ ಈ ಈ ನಾರದ ಇಂಚಿನ ಮೋಸನ ಮಾಲಾಶ್ರೀ ನೀಡಿ ಆತ್ ಬಂಗುಡು ಕಂತಿನಕ್ಕೆ ಉನ್ನಿವನ ಎಂಕ್ ಬಹುಮಾನ. ನಾರದರೆ ಇರೆಗ್ ಯಾನು ಬಹುಮಾನ ಕೊರ್ಪೆ. ಬಲೆ ಈ ರಥೊಟ್ಟು ಕುಲ್ಲದು ಇಂದ್ರಲೋಕ ಗುಂಜಿ ರೌಂಡ್ಸ್ ಪಾಡ್ಗ. ಬಲೆ ನಾರದರೆ ಕಮಾನ್. ಈ ಮನೆ ಬಂದ ಕುಲ್ಲು ಎಂಕ್ಲಿಗೆ ತರ ಬೆಚ್ಚ ಎಂಕ್ಲಿಗೆ ನಿಕ್ಕದಾಳ ಹೆಚ್ಚು ಕಮ್ಮಿ ಅಂಡ ಅಲ್ಪ ಆ ಮುತ್ತಪ್ಪಿ ಮುಟ್ಟುಡು ಹಾಕಿ. ಏರುಂಡು ಏರುಂಡು ಏನೇ ರಾಣೆ ಉಳ್ಳೆರೆ ಧರ್ಮದ ಕುದುರೆ ದಿಕ್ಕಂಡಿ ಧೈರ್ಯವೂ ಆಯುಳ್ಳೆ ಇತ್ತೆ ಏನು ಮದದು ಕುಲ್ದ ಕುದುರೆ. ಎನ್ನ ಮಾನಸಿಗೆ ರಂಚ ಬನಡೆ ಅರೆಗೊಂದೆ ಪನ್ಲೆ ಡಾರ್ಲಿಂಗ್. ನಾನು ಕುದುರೆ ಹತ್ತು ಎನ್ನ ಅಪ್ಸರೆ ಎನ್ನ ಅಪ್ಸರೆ. ನಿನ್ನ ಅಪ್ಸರೆ ಕುದುರೆ ಕಳತಿ ಬಕ್ಕ ಓಡದಾಯನ ನೆನ್ಪು ಜನ ಎಂಕೇ ತಿಕ್ಕದು ಪೂರ್ವಣ ಇಂದ್ರ ಜ್ಞಾನಿತ್ತಿನ ಒಳಗೆ ಕೊಡೋದು ಗಾಂಧಿನಗರ ಕೊಡೋದು ಬಿಟ್ಪೆ ಅವರು ಡೈರೆಕ್ಟರ್ ಚಾಯಿ ಪ್ರಕಾಶ್ ಮುಳ್ಳಿ ಕಾತೊಂದುಲ್ಲೆ. ನಾರದರೆ ಇಜ್ಜಾದಿ ನನ್ನ ಪಾತಿರ್ದು ಎನ್ನ ಪೊರ್ತು ನಾಳ ಮಲ್ಪುಡಿಚಿ ಮಾನಸಿನ ಮಿತ್ತು ಇಂದ್ರಲೋಕದ ಸಭಾನರ್ತಕಿ ಮೂರುಣ ಏನನ್ನು ಬಿಡ್ದು ಓಟೆಗಿಲ ಪೋಪು ಜಾಲು ಓಟೆಗಿಲ ಬರ್ಪು ಜಾಲು. ಎನ್ನ ಬಂಗಾರು ಎನ್ನ ಸ್ವೀಟಿ ಸಭಾ ನರ್ತಕಿ ಪಂಡ ನಿನ್ನ ಪರ್ಸನಲ್ ಡ್ಯಾನ್ಸರಾ ಡಾರ್ಲಿಂಗ್. ಹಾ ನಾರದರೆ ಯಾನ್ನನ ಮೂಲ ಕುಲ್ಲುವೆ ಏರಿಗು ಬೋಡು ಆ ದರಿದ್ರ ಭೂಲೋಕ ಎಂಕ್ ಈ ಸಿಂಹಾಸನ ಈ ಬಂಗಾರು ಬೊಳ್ಳಿ ಉಂದೆನ್ ಮಾತ ಬುಡ್ದು ಬರೆಯರನ್ನೇ ಮನಸ್ಸಿಜ್ಜಿ. ಈ ದೇವೇಂದ್ರ ಅಲ್ತ ಶಿವು ಶಶಿ ಅಂಬಿರ್ದಲಾ ಪೊರ್ಲು ಉಲ್ಲೆ. ಅಂಬಿಯ ಅಂದು ಅಂಬಿ ಪಂಡ ಅಂಬರೀಷನ್ ಎಂಕ್ಲು ಶಾರ್ಟ್ ಕಟ್ಟಿಡು ಲೆಪ್ಪುನಿ. ಹಾ ಡಾರ್ಲಿಂಗ್ ಈರು ಶಶಿಕುಮಾರ್ ಲೆಕ್ಕ ಶಾರ್ಟ್ ಎಲ್ಲಿ ಮೀಸೆ ದಿಂಡ ಭಾರಿ ಪೊರ್ಲು ತೋಜುವರು. ಈ ಪಂಡ ಶಶಿಕುಮಾರ್ ಲೆಕ್ಕ ಎಲ್ಲಿಯ ಮೀಸೆದ ಯಮಲ ಕಂತಿನ ಮಲ್ಲ ಮೀಸೆನೇ ದೀಪ. ಅಯ್ಯೋ ಅಯ್ಯೋ ಅವ ಪೂರ ವಜ್ರ ಮುನ್ನ ಓಲ್ಡ್ ಸ್ಟೈಲ್. ಈರು ಶಶಿ ಲೆಕ್ಕ ಎಲ್ಲ ಮೀಸೆನೆ ಬುಡ್ಲೆ. ಅಂಚನೆ ಅವಡು ಡಾರ್ಲಿಂಗ್ ಅಂಚನೆ ಅವಡು. ಅಯ್ಯೋ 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 ಮಲ್ಲಿ ನನ್ನ ಈ ಒಂದು ನಿಮಿಷ ಮೂಲಿತ್ತರ ಆ ಅಲ್ಲಿಗಾಯನ ಗತಿಯೇ ನಿಕ್ಕಾಪುಂಡು. ಬೇಗ ಬಲ ಬೇಗ. ನಾರದರ ಇರ್ನ ಪತ್ತವನ ಚಾಡಿ ಬುದ್ಧಿನ ನಲ್ಲ ಬುರ್ತಿಜಾರ ನೀರು ಇಚ್ಛಾ ನೀನನ್ನು ಪಂಡದು ಎನ್ನ ಡಾರ್ಲಿಂಗ್ನ ತರತ್ತಿನೊಚ್ಚಿ ಬೇಗ ಜಾಗೆ ಖಾಲಿ ಮಲ್ಪಲೆ ಬೇಗ ಜಾಗೆ ಖಾಲಿ ಮಲ್ಪಲೆ. ಇಂದ್ರ ಯಾನಿ ಜಾಗೆ ಖಾಲಿ ಮಲ್ತು ಕೋಪುಡು ಮಲ್ತು ಪೋಂಡ ಪರಿಣಾಮ ದಾನ ಆಪುಡು ಬಂದು ಆಲೋಚನೆ ಮಾಡ್ತಾರ. ಭೂಲೋಕಡು ನಿಕ್ಕು ಸುದ್ದಿ ಸಮಾಚಾರ ಕಡಿಮೆ ಏಳು ನನ್ನ ಏನಾದ್ರು ನಿಕ್ಕು ಭೂಲೋಕದ ವಾ ಸುದ್ದಿ ಸಮಾಚಾರ ಎಲ್ಲ ತಿಕ್ಕಂದೆ ಜಾಗ್ರತೆ. ನಾರದರೆ ಆ ವಿಷಯಕ್ಕೂ ಪೂರ ಯಾನು ವ್ಯವಸ್ಥೆ ಮಲ್ತದೇ ಎರಡ ಇಚ್ಛೆ ವಿಷಯ ಪಾತ್ರವಿಲ್ಲ. ಮನಿ ಇಪ್ಪಾಲದ ಪೈ ಬಂದಲು ಬೊಲ್ಪು ಬೊಲ್ಪಾನಗನೆ ಉದಯವಾಣಿನ ಕುಡ್ಲಾಕ್ ಎತ್ತಬೇರಿ. ಒರ್ಮ ಗಂಟೆಗೆ ಬೆಂಗಳೂರಿಗೂ ಮಧ್ಯಾಹ್ನದುಲೈ ಬೊಂಬಾಯಿಗೂ ಬೈಯಗು ದುಬಾಯಿಗೂ ಈ ಹೊಸ ವರ್ಷಡು ಇಂದ್ರಲೋಕ ಕಡಪೂರ್ಣ ವ್ಯವಸ್ಥೆ ಎಲ್ಲ ಮಲ್ತದೇರೆಂದು ಕೋಡೆ ಬಯ್ಯದ ಮಂಗಳೂರು ಮಿತ್ರರು ಸುದ್ದಿಡು ಓದಿಯೇ. ಉದಯವಾಣಿ ಮಂಗಳೂರು ಮಿತ್ರರು ಎನ್ನ ಡಿಮಾಂಡೇ ಬಹುಂದುಂಡು ಆ ಟ್ರೈ ಪಾಡವಡು ಆಯ್ನಾತ್ ಬೇಗ ನ್ಯೂಸ್ ಪ್ರಿಂಟಿಂಗ್ ಪೇಪರ್ಗೆ ಟ್ಯಾಕ್ಸ್ ಏರವಡು. ನಾರದರೆ ಈರ ಬಂಗಾರಪ್ಪೆ ಬುಡ್ಲಿ ನರಸಿಂಹರಾಯರ್ ನಡೆ ಪೋಂಡಲ ದಾಲ ಮಲ್ಪೆರೆ ನಡ್ತೀರಂದು ಬುಡ್ಲಿ ಉಡ್ಲದ ಬಾರಿ ಪುದರ್ ಪೋಯ್ನ ಟೇಲಿಕ್ಕಂದ ಜನರಲ್ ಮ್ಯಾನೇಜರ್ ರಾಮಣ್ಣರು ಹಳ್ಳಿ ಹಳ್ಳಿಗೆ ಎಷ್ಟು ಹಿಡಿದ ವ್ಯವಸ್ಥೆ ಕೊರೊಂದುಲ್ಲೇರು. ಅರಡ ಪಾತಿರ್ದು ಇಂದ್ರಲೋಕಗಳೊಂಜಿ ಐಎಸ್ಟಿ ಕನೆಕ್ಷನ್ ಪಾತಿರುವೆ. ಈ ರಾಮೇಡ ಪಾತಿರದತ್ತೆ ಕೃಷ್ಣನ ಪಾತಿರ್ಲಿ ಬಂಗಾರಪ್ಪೆ ಯಾನ್ ಬಂಡಿಲ ಕೊಲ್ಲಿ ನಾರದರ ಈರು ಬಾರಿ ಪಿರೋಲ್ಲರು ಕಾವೇರಿದ ಲಡೈಡು ಭ್ರಷ್ಟಾಚಾರದ ಅಪದನೆಡು ಬಂಗಾರಪ್ಪೆ ಯಾಪನೆ ಕುರ್ಚಿದ್ದು ಪುಲ್ಕ ಪೆಲ್ಡವಾಪೆಂದು ಪನೀರ್ನೆ ಸಾಧ್ಯ ಅಜ್ಜಿ. ಈರು ಭೂಲೋಕಕ್ಕೂ ಪೋನಗನೆ ಗುಂಡ್ರಾವ್ ಬರಿಯರ್ಲ ಯಾರು ಆರು ನಮ್ಮನೆ ಜನ ನಮ್ಮ ಪೂರ ಸರಿ ಮಲ್ಪ ಪೋಲೆ ಪೋಲೆ ಓಪೆ ಈ ಬೇರೆ ಮಾತ್ರ ಸ್ಟೇಟ್ ಇನ್ಫ್ಲೂಯೆನ್ಸರ್ ಆಪಿನ ಪೋಪಿನ ಹತ್ತಿ ಯಾನ್ ಓಲ ಆಯ್ದಿಂದಾಂಡ direct high command ಬ್ರಹ್ಮಗೆ complaint ಕೊಟ್ಪೆ ಬರ್ಪೆ. ಆ ನಾರದಿರೇ, tata, bye, see you. Narayana Narayana Narayana. ನ್ಯಾಯ ಓಲುಂಡು ಇಂದ್ರ, ನ್ಯಾಯ ಓಲುಂಡು ನಾರದ ನ್ಯಾಯನಿಕೇನು ನನೇ ಅನ್ಯಾಯ, ನ್ಯಾಯ ಓಲುಂಡು. ನಾರಾಯಣ ನಾರಾಯಣ ನಾರಾಯಣ. ಮಾನೋಲಿ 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 ಇತ್ತಿಂದ ವನಸು ಗಟ್ಟಿಡು ರಡು ಊನೋಲಿ. Ten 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 ten. ಎಂಚಿನ ten ten ten? ಅವು ಕತ್ತೆ ಮ್ಯೂಸಿಕ್ ಮ್ಯೂಸಿಕ್. ಮೂರು ಮಂಡೆ ಬೆಚ್ಚಡಿ ಯಾನುಲ್ಲ ಮೇ ಕಿಟ್ಟ ಮುರಾಣಿ ಓಟದ ಬೂತೋಗು ವನಸು ಕೊಡ್ತಿನ ಕಾಸು ಮಾತ ಪಿರ ಕನ ಇದಾನೆ. ಭೂತಗ ಬೂತ್ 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 ಭೂತಗೆ ಅವು ಕಾರ್ಪೊರೇಟರ್ ಕಾಂತ ಬರಂತೆ ತೊಂದರೆ ಬಂತಿದ್ದಾನೆ. ಈ ಓಟದ ಟೈಮ್ ಪಾಟದಾಕ್ಲಿ ತಿಂದಿನ ಚಾ ಕಾಸ್ತ ವನಸನ್ ಪೂರ ನೀರಿಡೇ ಬರೆದಿ ಓಡಾವಣದು. ನೀರು ಬರಡ. ಹಾ, ನಾನು. Thank you. ಸೋತಿನಾಯ ಸೋತೆ ಪನ್ಪನ ಮಂಡೆ ಬೆಚ್ಚಡು ಕೇಂದ್ರ ಆಪುಜಿ. ಅಬ್ಜಿ. ಗೆಂಜಿನಾಯ ಗೆಂಜಿನ ಗಡಿ ಬಿಟ್ಟು ಮೂಲಾಜಿಡಿ ಪನಿಪೇರ ಆಪುಜಿ. ಅಬ್ಜಿ. ಒಟ್ಟಾರೆ ಸಾಲ ಕೊರನಾಯ ಸೈತಿ ಸೈಯಾಡು ಸರಸ್ವತಿ ಉಲೈದಾದ ಮಲ್ತೊಂದಲ್ಲ ಮಿಗಿಟ್ಟ. ಆರು ಬಾಜಂದೆ ಕೊಂದು ನೋಡಿದಾನೆ. ಕಾಂಡೇರ್ದಿಂಚ ಮುಕ್ಕಾಲು ಬೋನಿ ಆತಿಜಿ ಮ್ಯಾಲ್ವಾ ಬಾಜನ ಕೊಂದುಲ್ಲಲ್ಲ. ಓಡೆ ಸಾರದ ಕಡೆಗೆ ರಡ್ಡ ಕಿಚ್ಚಲಿ ಬುಡ್ದಿತ್ತನತೆ ಅವಿನ ದೆಟ್ಟೊಂದಿಲ್ಲ. ಅಯ್ಯೋ, ಮೆಲ್ಲ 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 ಬಗಲ್ ಮೆ ಮೂಚಿ ಕಾಸ್ತಾಯ. ರಡ್ಡು ಕಿಚ್ಚೋಲಿ ಬೂರ್ನೆಕ್ ನಾಲು ಪಿಲಿ ಬುರ್ಲಕ್ಕ ಬಾಂಗದಿ ಪದಮೆ ಒಟ್ಟೆಲ್ದ ಬೇಲದ ಇಚ್ಚೇನುಂಡತ್ತ ಅಟ್ಟಿಲ್ದ ಕೋಣದ ಸೀಕ್ರೆಟ್ ನಿ ಏಪ್ಪಲ ಓಪನ್ ಆದ ಪನಿಯರ ಬಲ್ಲಿಮೆ ಈ ಹೋಟೆಲ್ದ ಬೇಲದ ಅನ್ಫಿಟ್ ಮೆ. ಅವೇ ಆಲೋಚನೆ ಬಂದೊಂದಿಲ್ಲ ಈ ಹೋಟೆಲ್ ಬುಡ್ದು ಓಲನ್ ರಾಜಕೀಯ ಸೇರಿದ ನಾವು ಕಾಸು ಮಲ್ಪಗಾಂದೆ. ಅವೇ ಏಟಮೆ ಯಾನ್ಲ ಅಂಚನೆ ಮಲ್ಪೊಡೊಂದುಲ್ಲೆ. ಅಂದೆ. ಅಂಚಿಡ್ದು ಬಿಜೆಪಿ ದಕುಲು ರಾಮ ರಾಮ ಬಂಡೇರು. ಅಂದೆ. ಇಂಚಿಡ್ದು ದಳ ತಕುಲು ಮಂಡಲ ಮಂಡಲ ಅಂದ್ ಬಂಡೇರು. ಅಂದೆ. ನಡೂಟು ಬಂಗಾರ ಪೇರು ಬತ್ತೇರು. ಅಂದೆ. ಒಕ್ಕಡೆ ಈ ಹೊಟ್ಟೆಲ್ದಿ ಇದು ಕೆಲಿಂಜಿ ಹಾಕು ನೇರ್ದು ಒಂಜಿ M L A ಆತು ಒಂಜಿ 10 ಲಕ್ಷ ರೂಪಾಯಿ ದತ್ತೊಂದು ಕಾಡು ತಿರುಗುದೊಲಿ. M L A ಆತ ಕಾಸು ತಿಕ್ಕೊಂಡದನಿ. ಬಕ ಅಂದ. M L A ಆದ ಏರ್ ಮುಖ್ಯಮಂತ್ರಿ ಆಪೇರೆಂದು ತೂದು ಅಕ್ಲ ಮಿತ್ತ ಒಂಜಿ ನಾಲ್ ಅಪವಾದನೆ ಮಲ್ತದು ಒಂಜಿ 10 16 ಜನ M L A ನಕ್ಲು ಒಟ್ಟಿಗೆ ಮಲ್ತು ಒಂಜಿ ಹೋಟೆಲ್ ಮೀಟಿಂಗ್ ದೀದು ಐದು ಬಕ್ಕ ಮನದಾನಿ ಆ ಮೀಟಿಂಗ್ ಸೇರಿನಕ್ಲ ಮಾತ್ರ ಲೆತ್ತದು 10 10 ಲಕ್ಷ ಕೊರ್ಪಿರ್ಮೆ. ನಮ್ಮಲ್ಲಿ ಒಂಜಿ ಮಾಡಿದ ಮೀಟಿಂಗ್ ದೆಪ್ಪುಗ ಎತ್ತರ ರೀತಿ ಮನಿಪ್ಪನೆ ಕುಲಮೆ ನಮ್ಮಂಚಿನ ಕುಲ ಮೀಟಿಂಗ್ ಮಲ್ತೇಡ ಪೊಲೀಸ್ ತಾಕುಲ್ ಪತ್ತದ ನಾಲ್ ಬೊಟ್ಟು ಏರ್ ನಂಗೆ ಉಲಾಯಿ ಸಾರ ಬೇಯ್ದನ ತುದುವಲ. ಅಲ್ಲಿ ನಾರದಿರ್ತೀನಿ ನಾರದಿರು ನಾರದಿರ್ತೀನಿ ನಾರದಿರ್ತೀನಿ ನಾರದಿರು. ನಾರದಿರು. ಇಂದ್ರಲೋಕಡುಂಡು ರಾಜಕೀಯ, ಇಂದ್ರಲೋಕಡುಂಡು ರಾಜಕೀಯ, ಪರಲೋಕೊಡ್ಯಾನೆ ಪರಕೀಯೇ, ಪರಲೋಕೊಡ್ಯಾನೆ ಪರಕೀಯೇ, ಅಮಲಾಶ್ರೀ ಕೈತಲ್ ಬತ್ತಿನೆ ಈ ನಾರದನ ಮೋನೆನು ಮದತಿನೆ, ಈ ನಾರದನ ಮೋನೆನು ಮದತಿನೆ. ನಾರಾಯಣ ನಾರಾಯಣ ನಾರಾಯಣ. ಓ ನಾರದೇರು ನಾರದೇರು, ಬಲೆ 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 ಇರ್ನ ಸಾದಿಯೇ ತೂಂದಿತ್ತೆ. ಇದು ನಮ್ಮ ಮಲ್ಲಿಲ್ ಎತ್ತೊಂದು ಬೈದಾರ ಇಜ್ಜ ಅಥವಾ ಎಲ್ಲ ಹೋಟೆಲ್ ರೂಮ್ ಅಲ್ತು ಕುಲ್ಲದಾರ. ಪನ್ಪೆ ಪನ್ಪೆ ಒಂತೆ ನೀರು ಕುರ್ಲಿ ನೀರು. ಕಿಟ್ಟ ಓ ಕಿಟ್ಟ ಒಂಜಿ ಲೋಟ ನೀರು ಕಾರಣ ನಾರದೇರಿಗೆ ನೀರು ನೀರು ನೀರು. ಅಂಚನೆ ಸೊರಸತಿಡ ಸಾರುವಂತ ಕೊತ್ತಂಬರಿ ಸೊಪ್ಪು ಜಾಸ್ತಿ ಬರ್ರ ಬಂದಾನೆ. ಸರಸ್ವತಿ ಮುತ್ತಪ್ಪಣ್ಣ ಇರ್ನ ಹೋಟೆಲ್ ನನೊಂಜಿ ಪುಣ್ಣಿಯೇರು ಮಾಲಾ ಪೋಯ್ ಬೊಕ್ಕ ಹೋಟೆಲ್ ಅಟಿಲ್ದ ಬೇಲೆ ಜನ ಇಜ್ಜಿ ಪಂಡದು ಸರಸ್ವತಿನ್ ಸುಲೈನ್. ಸರಸ್ವತಿ ಸಾರುಡು ಸ್ಪೆಷಲಿಸ್ಟ್ ಅಂಚಾಲಿನ ಬೇಲೆ ಇದ್ದೀನಿ. ಅಂಚಾಣ ಇರಗೆ ಸಾರು ತಿಕ್ಕಿ ಬೊಕ್ಕ ಮಲ್ಲಿನ ಚಿಂತೆ ಇಜ್ಜಿ ಮಲ್ನೆ. ಅವು ಎಂಚ ನಾರದರೆ ಮೋಲ್ದಾದಂಡಲ ಒಂಜಿ ಮಾ ಮಾರ್ನಿಂಗ್ ಶೋ ಇತ್ತಿಲ್ಲ ತುಲೆ ಎಂಚಿನ ನಮ್ಮ ಮಲ್ಲಿ matinee evening show night show ಇತ್ತಿಲ್ಲ ತುಲೆ ಪಂಡ್ಲೆಕ್ಕ ಪಾತೇರ್ ಪಾತೇರ್ದು ಮಲ್ಲಿನ ನೆನಪೇಜ್ಜಿ ಓಲಲ್ಲಿ ಏನಾರದರೆ. ಪನ್ಪೆ ಶಾಂತಿ ಶಾಂತಿ ಶಾಂತಿ. ನಾರದರೆ ನಾನೊಂಜಿ ಕ್ವಾರ್ಟರ್ ನೀರು ಬೋಡ. ಯಾವ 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 ಇತ್ತಿನೇ ಆಯಿಂದ್ರೆ ಇಂಕ ಬೋಡಾಯ್ನಾತ್ ನೀರು ಬರ್ಪದಾನು. ನಾರದರೆ ನೀರು ಪನ್ನಾಗ ದಾದನ ಗಡಿಬಿಟಿ ಆತಿಲಕ ತೋಜಿಂಡು ದಾದ ಬನೋಡು. ಆ ದೇವೇಂದ್ರ ಇರ್ನ ಮಲ್ಲಿನ ಖಾಯಾಮಾದ ಅವಲೇ ಉಂತವನೆ ಟುಲ್ಲೆ ಆಲಿನ ಬರ್ಪುಜವನ್ ಪಲೆ ಆಲಿತ್ತೆ ಇರ್ನ ಮಲ್ಲಿ ಅತ್ತೆ ಚಿತ್ರನಟಿ ಮಾಲಾಶ್ರೀ. ನಾನೇ ಎನ್ನ ಮಲ್ಲಿ ಬರ್ಪುಜಿಂದ ಪಂಡಲ ಹತ್ತು ಆಲು ಎನ್ನ ಮಲ್ಲಿಕಾ ರೆಸ್ಟೋರೆಂಟ್ ಮಲ್ಲಿ ಆಳು ಮಲ್ಲಿ ಎತ್ತಿತ್ತ ಚಿತ್ರನಟಿ ಮಾಲಾಶ್ರೀಯ. ಸರಿ ಬುಡ್ಪಾದ ಪನ್ಲೆ ನಾರದರೆ. ತೋಲೆ ಮುತ್ತಪ್ಪರೆ, ಇದೇ ಗೊತ್ತಿದ್ದಾನೆ ಎಲ್ಲಿಯ ತಪ್ಪು ಮಾಡ್ತೆ. ಮಹೇಂದ್ರಗೆ ಮಾಲಾಶ್ರೀ ಇಲ್ಲೇ ತಂದು ಒಣಪೇ ಬಂದು ಬಂತೆ. ದಿನಕ್ಕೂ ಲಕ್ಷ ಲಕ್ಷದ ತುನ್ನ ಮಾಲಾಶ್ರೀ ಈ ಸನ್ಯಾಸಿನೊಟ್ಟಿಗೆ ಬರುವಳ ಪಲ್ಲೆ. ಅವೆಂಚ ಬರುವಲು? ಐಕೆ ಈ ಮಲ್ಲಿನ ಮಾಲಾಶ್ರೀ ಮಾಡ್ತದೆ ಇಂದ್ರನ ಎದುರುಕೊಳದು ಉಂತಾಯ. ಎನ್ನ ಮಲ್ಲಿನ ಮಾಲಾಶ್ರೀ ಮಲ್ತಾರ? ದಾದ ಮಲ್ಪಡಪ್ಪ ಯಾನು, ನನ್ನ ದಾದ ಮಲ್ಪಡು. ಇರ್ನ ಕೈಟಿ ಎನ್ನ ಮಲ್ಲಿನ ಕೊಡ್ದೆ ಯಾನು ಮಂಗೆ ಏನೆ. ನನ್ನ ಎನ್ನ ಒಟ್ಟೆಯಲ್ಲಿ ಯಾನು ಎಂಚ ನಡಪೋನು ಪನ್ಲೆ. ಮಲ್ಲು ಮಲ್ಲು ಎನ್ನ ಬಂಜಿ ಪೂರ್ಣತ್ತ ಕಲ್ಲು. ಅಯ್ಯೋ ಅಯ್ಯೋ ಅಯ್ಯೋ. ಮಲ್ಲಿ ಇಜ್ಜಂದೆ ಒಂಜಿ ವಾರದಿಂಚ ದಾಲ ಬೇರೆನೇ ಇಜ್ಜಿ ನಾರದರೆ. ಅಯ್ಯೋ ಅಯ್ಯೋ ಅಯ್ಯೋ, ಅಂಚೆ ದಾಲ ಆತಿಜಿ ಮಾರ್ರೆ. ದುಮ್ದಲಗನೇ ಉಳ್ಳಲು ಒಂತೆ ಭಾಷೆ ವೇಷ ಪದ ಡ್ಯಾನ್ಸ್ ಮಾತ್ರ ಕಲ್ತದಲ್ಲ ಆತಿ. ನಾರದರೆ ಒಟ್ಟು ಅಲ್ಲಿನ ದಿಕ್ಕಪಾಲ್ ಮಲ್ತಾರೀ ನಾರದರೆ. ಯಾನು ಸಾಧಾರಣದ ನರಮನೆ ಅತ್ತು ಪಾಟೀಲ್ಡ್ 11 ಜನ ತರದರ್ತೆ ಎಡ್ಡೆ ಪಾತೆರಡು ಎನ್ನ ಮಲ್ಲಿನ ಬುಡ್ದು ಕೊರಿಯಾರು ಇಜ್ಜಿಂದಾಂಡ. ಏಯ್ ಮುತ್ತಪ್ಪಣ್ಣ, ನಾನೇ ಗದ್ದ ಒಂದುಲ್ಲರ ಯಾನ್ ಏರಿ ಬಂದು ಗೊತ್ತುಂಡ ಇರಿಗೆ ಒಂತೆ ತೂದು ಬಾತಿರ್ಲಿ. ತೂದೆ ಪಾತಿರಂದಲೇ ಈತ್ನೆಟ್ಟ ಈರೊಂಜಿ ಸನ್ಯಾಸಿ ಎಡ್ಡೆ ಜನ ಮಲ್ಲ ಜನ ಬಣ್ಣದ ಮರ್ಯಾದೆ ಕೊಡ್ದು ಬಲೆ ಕುಲುಲೆ ಪೋಲೆ ಬಂದು ಪನಂದಿತ್ತೆ. ಇತ್ತೆ ರಂಬೆನ್ ತೋಜಾವೆ ಉರ್ವಾಸಿನ್ ತೋಜಾವೆ ಪಣದ್ ಏನನ್ನು ಮರಳು ಕಟ್ಟಾಯರು. ಎನ್ನ ಮಲ್ಲಿನ ಮಾಲಾಶ್ರೀ ಮಲ್ತಾರು. ಏರಾಲಿ ಏರಾಲಿಯ ಮಾಲಾಶ್ರೀ ಎನ್ನಾಳು ಮರ್ಯಾದಾಳು ಇಂಚ ಏತ ಜನನು ಮಾಲಾಶ್ರೀ ಮಲ್ತಾರೆ ಇರು. ಶಾಂತಿ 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 ಇಂದೇ ಇರ್ನ ಶಾಂತಿ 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 ಪಣದು ಮನಿಪ್ಪಂದ ಕುಲು ನಾಯಿಜಿ ನೇ ಮಲ್ಲಿನ ಮರ್ಯಾದಿಡು ಕಂತು ಕೊರ್ಲಿ ಈಜಿನ ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಪೆ. ಅಮಸರ ಮಲ್ಪೊಡ್ಚಿ ಅಮಸರ ಮಲ್ಪೊಡ್ಚಿ ಯಾರು ಪನ್ಪಿನ ಕೇಳಿ. ಇತ್ತೆ ನಮ್ಮ ರಡ್ಡು ಜನಲ ಸೇರ್ದ ಆ ಇಂದ್ರಗ್ ಬುದ್ಧಿ ಕಲ್ಪಾವಡು ಎಂಕೆ ಕೈ ಕೊಡ್ತಾಯೇ. ಯಾನ್ ದುಂಬೇ ಬೊಬ್ಬೆ ಪಾಡಿಯೆ ಆಯ ನಂಬೋಡ್ಚಿ ಆಯ ನಂಬೋಡ್ಚಿ ಬಂದು ತುಲೆ ರುಸಿನ ಬೊಡೆದಿನ ಬುಡಂದಿನ ಆಯೆ ಮಲ್ಲಿನ ಬುಡುವನೆ ಬೇಗ ಪೋದ ಅಲ್ಲೇ ತಂದು ಬರ್ಕ ಪೊಯ್. ಒಂಜಿ ವೇಳೆ ಆ ಮಲ್ಲಿಯೇ ಇಡೆ ಬರ್ಪುಜಿ ಇಂದು ಪಂಡ ದಾದ ಮಲ್ಪುನಿ. ಎನ್ನ ಮಲ್ಲಿ ಮಾಲಾಶ್ರೀ ಆಯ ಕೂಡಲೇ ಏನನ್ನು ಮರಪಾಲ್ ಬನ್ನಿ ಎನ್ನಿರ ನಾರದರೆ. ಕಾಳಿ ಅನ್ನೊಂಜಿ ಸೊರಕ್ಕೆ ಎಂಡೆಯಾವು ಶೆಟ್ಟಿ ಶೆಟ್ಟಿ ice cream the ice ಕರ ಇಲಕ ಐಸ್ ಕರ ಇಲಕ ಕರದ್ ಪೊಪ್ಪಲಿ ಆತ್ ಪ್ರೀತಿಂಡಿಯೇ. ಆಲ್ ಕರವಲ ಅತ್ ಈರೇ ಕರವರ ಬಂದು ತೂದೇ ಬುಡ್ಕ ಪೋಯ್ ಅವಂದೇ ಇರ್ನ ಸರಸುನು ಮೂಲೆ ಬುಡ್ದು ಪೋಪರ. ದಯಸ್ವಾಮಿ ಮೊನೆಲ್ಲ ಕೊನದು ಉಮಾಶ್ರೀ ಮಲ್ಪೋರ ಇರು ಯಾವ ಇರ್ನ ಸವಾಸ ಯಾವ ಇರ್ನ ಸವಾಸ ಅವರ ಪೊಯ್. ಏ ಸಾರು ನಾ ಯಾನು ಬನ್ನೇಟ ಹೊಟ್ಟೆಲಂತ ಜಾಗ್ರತೆ ಇಡ್ತೊಂದಾನೆ ಆ ನಾತು ಬತ್ತಡಾಗಿ ಸಾಲ ಒಂಜಿ ಕೊರೊಡ್ಚಿ ಒಂಜಿ ಲಾತ್ ಹಾಕೋದು ಕೊಡ್ದು ಕರಪಡು ಮೂಜಿ ಕಾಸ್ತೆ ಎಲ್ಲ ನಾಟಕೊಂಡು ಇನಿ ನಾಟಕೊಂಡು ಎಲ್ಲ ನಾಟಕೊಂಡು ಇನಿ ನಾಟಕೊಂಡು ತಿಂದು ಪೋಪುನ ತಂದ ಕಾಸು ಕೊರ್ಪುಜಿ ಮಲ್ಲ ಬೊಕ ಪೊಲೀಸ್ ತಾಕುಲು ಬತ್ತನ ಸಾಲ ಕೊರೊಡ್ಚಿ. ನಾರಾಯಣ ನಾರಾಯಣ ಮಲ್ಪುಣ ಪೂರ ಮಲ್ತು ತಾಂಡಿ ಇತ್ತೆ ನಾರಾಯಣ ನಾರಾಯಣ ಪರಂದಲ ಒಯ್ಯೇ. ಮಾಲಶ್ರೀ ಒಂಜಿ ಪೆಗ್ ಪಾಡೋಣ. No no darling no. ಓವ ಓವ ಕಂಡಾಬಟ್ಟೆ ಆತುಂಡು. Indra my dear Chandra. Narayana Narayana Narayana. ಮಲ್ಲಿ ಮಲ್ಲು ಮಾಲಾ ಮೂಲಿಯರ್ ಬೈದಿರ್ತುಲ ನರಪುರಿ ಇರ್ನ ತಮ್ಮಲೆ ಮಹೇಂದ್ರೇ. ಮಲ್ಲು ಏರ್ ಬೈದಿನ ತೂಲ ಮೂಲು ಏರು ಏಯ್ ಏರು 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 ಈ ಏರು ಓಲುಂಡು ನಿನ್ನ ಊರು ಈ ಎಂಚ ಬತ್ತ ಒಲ್ತುರ್ದು ಬತ್ತ ಪನುಯ ಒಂತೆ ಈ ಜೋರು. ಮಲ್ಲು ಮಲ್ಲು ಇದಾನಿಂಚ ಡಲ್ಲು ಒಂತ ಕಣ್ಣು ಬುಡ್ದು ತುಲ ನಿನ್ನ ಮುತ್ತು ಬೈದೆ ಮುತ್ತು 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 ಕೊಡಿ ಕವಡೆಯುಳ. ಅಯ್ಯಮ್ಮ ನಾರದರೆ ಈ ನರಪಿಲ್ಲಿ ನೀಡಿದ ಕರೆದರು ಎನ್ನ ಮಾಲಶ್ರೀ ಕಿಡ್ನಾಪ್ ಪಡ್ತಾರೆ ಬೈದಿನಮೇ. ಏರಿಯ ಇರ್ನ ಮಾಲಾಶ್ರೀ ಆಲೆನ ಕಾಸ ಪಡೆದಿ ಮಲ್ಲಿ. ಹೇಯ್ not ಮಲ್ಲಿ ಮಾಲಾಶ್ರೀ ಮಾಲಾಶ್ರೀ. ಮಲ್ಲು ಮಲ್ಲು ಮಲ್ಲತ್ತು ಪಲ್ಲು ಬಾಯಿ ಮುಚ್ಚಿಯ ನಾಯಿ ಆಲಿಯನ್ನ ಕನತ್ತ ರಾಣಿ ಮಾಲಶ್ರೀ. ದಾನೆ ಪನ್ಪರ್ ನಾರದರೆ ನಾರಾಯಣ ದಾದಕ್ಕೇನು ಅರೆ ಎನಡಕೆಲ್ಲೇ ಪೂರ ಈ ನಾರದನ್ನ ಕಟಿಪಿಟಿ ಮೋಲು ಕುಡ್ಲದ ಮಲ್ಲಿಕಾ ರೆಸ್ಟೋರೆಂಟ್ the ದನಿ ಯಾನ್ ಮೊಲ್ಲ ಕಂಡನಿ. ಈ ನಾರದೇರು ಸುಳ್ಳು ಪಣದು ಇರನು ಮಂಗೆ ಮಲ್ತೇರು. ಎಂಕುಲು ಪಾಪದಕುಲು ಸ್ವಾಮಿ ನುಂಗೇಲ್ ನಂಗಡು ಉಂಡುದು ಮುಂಡುಡು ದಿನದಪ್ಪ ನಾಕು ನಿಕುಲು ಅಂಚತ್ ಮೇರನ ಪಾತ್ರ ಸತ್ಯನ ನಾರದರ ಆಡಂಚಿನ ಸಾವನ್ಕೇನು ಅರೆ ಎಂಡಕೆಲ್ಲೇ ಯಾನ್ ಮೊಲ್ಲ ಕಂಡನಿ. ಈ ನಾರದೇರು ಮಾಲಾಶ್ರೀ ಪಣದು ಇರೆ ಸುಳ್ಳು ಪಣದು ಮಂಗೆ ಮಲ್ತೇರು. ಮೇ ಪನ್ಪಿನ ನಿಜನ ನಾರದರ ಅವು ಇಂದು ದಾಲಜ್ಜಿ ಎಂಕಂಬೇರಿ ರಂಬೆನು ಊರ್ವಾಸಿನ ಒಂಜಿ ದಿನ ತಮಟ್ಟ ಕಂತ ಕೊರ್ಪೆ ಅಂತ ಬಂತೇರು. ಅಂಚೆ ಮಲ್ಲಿ ನೀಡಲೆ ತೊಂದು ಬೈದಿನ ತಾನೆ ಅಂಚೋಣ ಮೂಲ ಮಾಲಾಶ್ರೀ ಅತ್ತ ಅತ್ ಸಿನಿಮಗು 5 ನಿಮಿಷ ಡ್ಯಾನ್ಸ್ಗೆ 5 ಲಕ್ಷ ದೆತನ್ನು ಆಲು ಲಕ್ಷ ಲಕ್ಷ ಅಡ್ವಾನ್ಸ್ ಬತ್ತೊಂದು ತಿರುಗಿನಲ್ಲಿಗೆ ತಿಕ್ಕು ಜರಿಗೆ ಬಗ ನಿಕ್ಲೆಗೆ ತಿಕ್ಕುವಲಿ. ಏ ಮಲ್ಲಿ ಕುರ್ಸು ಬುರ್ದು ತಿರ್ತು ಜಪ್ಪುವನ ಇಜ್ಜ not ಮಲ್ಲಿ, ನೋ ಮಾಲಾಶ್ರೀ. ನಾ ಇಂಚನೆ ಈ ಮಾಲಾಶ್ರೀ ಮಾಲಾಶ್ರೀ ಪಣದಿತ್ತಡ ಇತ್ತೇನೆ ನಿನ್ನ ಇತ್ತೀಶ್ರೀ ಮಲ್ಪೆರಂಡು ತೀರ್ಥ ಜಪ್ಪನ ತೀರ್ಥ ಜಪ್ಪನ ಇಜ್ಜ ಅತ್ತ ಯಾನ ಮಿತ್ ಬರೋಡ ಬಂಗಾರದ ಕುರ್ಸಿ ತೀ ಕೂಡಲೇ ರೆಸ್ಟೋರೆಂಟ್ ಪೂರ ಮರತ ಬಿಡಿಯಾನೆ. ಅವಳು ಕಜ್ಪು ಕಾನ ಕಾನೆ ಕುಮೆ ಒಂದುಂಡು ಬೇಲೆಗೆ ಜನ ಇಜ್ಜಿ ಈ ಮೂಲದಾನ ಮಾಡ್ತಂದುಲ್ಲ ಇಂದ್ರ ಅಲೇಗ್ಲ ಗೋವೆದ ಪೆನ್ನಿ ಪರ್ಪದನ ದಾನೆ ಡೇಂಜರ್ ಜನ ಮಾರ ಈ ಬಾರಿ ಡೇಂಜರ್ ಜನ. ನಾ ಇದ್ದಿ ಮುತ್ತಪ್ಪಣ್ಣ ಒಂತೆ ಲೈಟ್ ಅಂತೆ ಸುರಪಾನ ಸುರಪಾನ ಜರ್ದಪಾನ ಅತ್ತೆ ಸುರಪಾನ ಜರ್ದಪಾನ ಬಣ್ಣದ ಅಲ್ಲಿ ಮಂಗೆ ಇಟ್ಟು ಬಿಡ್ತಾರೆ ನಿಕುಲು. ಮಲ್ಲಿ ಈ ಭೂಲೋಕ ಬಲ ನಮ್ಮ ಭೂಲೋಕ ಪೈ ನಾರದರ ಮೂರುನ ಮಾಲಸ್ಯಾವಡು ಮಲ್ಲಿಯಾವಡು ಎಂಕ್ ಮೂಲು ಬೋಡು ಮೂರನ ಬರ್ಪುಜಲ್ ಮೂರು ಮುಲ್ತ ಕಾಯಂ ಡ್ಯಾನ್ಸರ್ ಮೂಲೆನ್ ಕಯಾಮು ದಿವನು ಅಣ್ಣ ನಾ ಮಲ್ಲ ಜನ ಪಣದ ಮರ್ಯಾದಿಡ್ ಪಾತ್ರಂದುಲ್ಲೆ ನಿಕ್ ಡ್ಯಾನ್ಸ್ಗೆ ಪೋಡಣ ಬೇತ ಜನ ಯಾನೆ ಕಡ್ಪುಡ್ದು ಕೊರ್ಪ ಮಾರ ಕುಡ್ಲಾರ್ದು. ಫೇಮಸ್ ಡ್ಯಾನ್ಸರ್ ನೀತು ನಿಶಾ ಐಟ್ಲಾ ಫೇಮಸ್ ಆಲಂ ಅಲೇನು ಬೋಡಣಲ್ಲ ಯಾನ್ ಮಲ್ತು ಕೊರ್ದು ಕಡಪುಡುವೆ ಕೊನೆಯರೆ ಕನೆಯರೆ ಮೆಟ್ಟಡೋರ್ದ ವ್ಯವಸ್ಥೆ ಎಲ್ಲ ಮಲ್ತು ಕೊರ್ಪೆ ಆಂಡ ಎನ್ನ ಮಳ್ಳಿನ ಮಾತ್ರ ಪುಡ್ದು ಬಿಡು ಆಲಿನ ಪುಲ್ಲಿ ಲೆಕ್ಕ ತೋಜುವಲಿಯ ಎಲ್ಲಿಯ ಪ್ರಾಯದ ಪೊನ್ನು ಆ ಮಲ್ಲಿ ಮಲ್ಲಿ ಪನ ದಾಯ ಜೀವ ಬಿಡ್ಪ ಪರಬಾ. ಇಂದ್ರ ಈ ನರಪುರಿ ನಕಲೊಟ್ಟಿಗೆ ಅರೆ ಎಡ್ಡತ್ತು ಆಯ್ನಾತಿ ಬೇಗ ಆಯನೊಟ್ಟಿಗೆ ಕಡಪುಡ್ದು ಗುರು ನಾರದರ ಇರ್ನ ಈ ಪುತ್ತೊಳಿನ ಮಲ್ಲಿಂದ ಬನ್ಪರ ಬಕ್ಕದಾನೆ ಎಂಕುಲ್ದಾನೆ ಮೊಲೆ ಮಲ್ಲಿ ಮಲ್ಲು ಮಾಲೂದು ಲೆಪ್ಪು ಲೈಟ್ ಪೋಯ್ ಬಕ್ಕ ಬೆತ ಬೇತೆ ಪುದಾರ್ಡು ಲೆಪ್ಪುವ. ಯಾನ್ ಮಲ್ಲಿಲ್ಲ ಅತ್ತು ತಲ್ಲಿಲ್ಲ ಅತ್ತು ಯಾನು ಮಾಲಾಶ್ರೀ ಮಾಲಾಶ್ರೀ. ವಾರ ನಿಜವನುಡಿಯಲೆ ನನ್ನಲ್ಲೇ ಪ್ರೀತಿಯ ರಂಗು ಸೇರಿದೆ. ವಾರ ಹಂಗೆ ನಾರದೇರೆ ಬರಾಬರಿ ಅರ್ಧ ಬಾರ್ದಲ್ಲ ಅಂದ್ ಜಂಕ್ಲೆ ನೀರು ಜೋಕೆಡುವರ ಊರು ಕಡಪುಡ್ದು ಕೊಡ್ಲಿ ಇಜ್ಜಿನ ನಾಂಡ ಯಾನು ಕ್ರಮದೇ ತನ್ನು ತಾನೆ ಈ ಮಹೇಂದ್ರಕ್ಕೆ ಎಚ್ಚರಿಕೆನ ಜಂಕ್ಲೆ ಮಹೇಂದ್ರ ಅಣ್ಣ ಧರ್ಮೇಂದ್ರ ಅಣ್ಣ ತಾನೇ ಕಾರ್ಪೊರೇಟರ್ ಕಾಂತಪ್ಪನೇ ಬಿಡ್ತಿನ ಮಗೆ ಯಾನತ್ತು ಇನ್ನೊಂದು ಬಿಡುವೇನ ತತ್ತನ ತಪ್ಪು ಅನ್ನೋದು ಒಪ್ಪಿನ ನರಮಣಿಯ ಯಾನು ಎನ್ನ ತಪ್ಪು ಪಣದು ನಿಕ್ಕ ತೋಜಿನ ನಿನ್ನ ಕೈಟೊಂಜ ಆ ಬಾಟ್ಲಿ ಉನ್ನತ್ತ ಅವೇ ನಿಂಚಿ ದಕ್ಕು ರಪಕ್ಕ ಪರ್ದು ಟಪಕ್ಕ ಪಿರದಕ್ಕು ಜಾನು ಲೇ ನಾರದರೆ ತಪ್ಪು ಮಲ್ತದ ಮನಿಪದ ಉಂತೊಂದು ಜರ ಇಂಚಿಕೆಲ್ಲಿ ಇದು ಮನಿಪದ ಉಂತೊಂದು ಜರೆ ಹೈಕಮಾಂಡದ ಎದುರು ಬಂಗಾರಪ್ಪೆ ಉಂತಿಲೆಕ್ಕ. ನಾನೇ ಎನ್ನ ಮಿತ್ತೀರ್ನ ಅಪಾದನ ಈ ಅತ್ತಿ ರಂಬಿನ ಒಂಜಿ ದಿನದ ಮಟ್ಟಕ್ಕಂತ ಕುರು ನೀರನ್ನ ಒತ್ತಾಯ ಮಾಡ್ತೀನಿ ಈ ಏಯ್ ಮುತ್ತು ನೆಟ್ಟು ನಿನ್ನ ಇಂಚಿನಲ್ಲ ಮೂಜಿ ಕಾಸ್ತ ಬೇಲೆ ಉಪ್ಪುಂದು ಎಂಕ್ ಡೌಟ್ ಇತ್ತುಂಡು ಅಂಚ ಯಾನು ಇತ್ತು ಪೂರ ನಾಟಕ ಮಲ್ತೆ ಒಂಜಿ ನಿಮಿಷ ಯಾನು ಹೋಟೆಲ್ ಇಜ್ಜಿನ ಯಾವು ತಿಕ್ಕಿ ತಿಕ್ಕಿ ಪೊಣ್ಣುಲೆ ಬೆರೆವು ಈ ಪೋಪ ಪೂ ಮಾರನ ಕಮಲರ್ದು ಮರವಾಯಿ ಮಾರನ ವಿಮಲನ ಮುಟ್ಟ ಮಾತಾ ಪಂಜೊಲ್ನ ನಿನ್ನ ಮಿತ್ತ ಕಂಪ್ಲೇಂಟ್ ಛೇ ಪನ್ನೀರ್ನೇ ನಾಚಿಗೆ ಹಾಪುಂಡು ಇತ್ತೆ ಪಿದೈ ಬುರುಂದುಂಡು ನಿನ್ನ ಪಿತ್ತಲೆ ಮಾತ ದಾನೆ ನಿಕ್ಕು ಎನನು ಬುಡ್ದು ರಂಬೆ ಬೋಡ. ಮಲ್ಲಿ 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 ಈ ನಾರದನ ಪಾತ್ರಕ್ಕೆ ನೋಡ್ಚಿ ಇಂಬೆ ತಾಂಟದ ಪಾಡ್ನೆಟ್ ನಂಬರ್ 1 ನಿನ್ನನ್ನು ಪುಡ್ತಿ ಅನ್ ಬೇತೆ ವಾ ಪರಸ್ತ್ರೀಯನ್ನ ಕಣ್ಣದಿರ್ತು ತುವೇನೆ ತುಯಂಡ ತುಯಿನಕಲ್ ಕಣ್ಣು ಆಲಾದ ಮಣ್ಣು ತಿಂದು ಬೋ. ಆ ರೆಸ್ಟೋರೆಂಟ್ ಇತ್ತಲತ್ತ ಸಾರ್ ಸ್ಪೆಷಲಿಸ್ಟ್ ಸರಸ್ವತಿ ಸಾರು ಆಲ್ ಏರಿ ಅವು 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 ಸಾರು ಏನ್ ಮನೆ ಬಂದು ಕುಲ್ಲೆ ಸಾರುವ ಏರಿಯೇ ಏರಿಯಾ ಸಾರು ಅವು ಸತ್ಯ ಬಗಲ್ಲೆ ಅವು ಅವು ಏನನ್ನ ಇಂಚಿ ಕಡೆ ಬಿಡ್ದು ಈರು ಅವಲೋತಿನ ದೀವಂಡರ. ಮಲ್ಲಿ ಮಲ್ಲಿ ಈ ದಾಂತಿನಪ್ಪ ಹೋಟೆಲ್ ಮೀನ್ ಮಲ್ಪರೆ ಬಂಗಾಯಿನೇಕ್ ಯಾನೊಂಜಿ ಪರಾಪುನು ಸರಸುನು ಬೇಲೆ ದೀತೀನಿ. ನಾನೇ ನಾನೇ ಸರಸ್ಸು ಪರಬುವ. ಇಂದ್ರ ಇಂದ್ರ ಇಂದ್ರ. ದಾನೆ? ಏಳು ಕೆರೆತ ನೀರು ಬರ್ತೀನಿ. ಬಾರಿ ಚಾರುಲ್ಲಿ. ಮಲ್ಲಿ ಮಲ್ಲಿ ನನ ಮುಳು ಉಂತೆರ ಬಲ್ಲಿ. ಎಂಕಿ ಮೆತ್ತನೆ ಸಿಂಹಾಸನ ಬುಡ್ದು ಬರೇರ್ನೆ ಮನಸ್ಸಿಜ್ಜಿ. ನಮ್ಮ ಇಲ್ಲದ ಹಾಸಿಗೆಗ್ ಒಂಜಿ 10 ಕಿಲೋ ಪರ್ತಿ ಪಾಡ್ದು ತುಲ್ಪುವಾರ ಯಾನ್ ಬರ್ಪೆ. 10 ದಾಯ ಮಲ್ಲಿ 20 ಕಿಲೋ ಪರ್ತಿ ಪಾಡವೆ ಹೊರ ಮುಲ್ತುರದ ಜಾಗ ಕಾಲ್ ಮಲ್ಪುಗ. ಓಡೆ ಪೋಪ ಮಾಲಶ್ರೀ ಓಡೆ ಪೋಪ ವೈಕ್ಲಾನಿಕ್ಲಕ್ಕೆ ಮುಲ್ತಿರ್ದು ಪೋಯಾರ ವೈಕಲ್ ಇಜ್ಜತ್ತ. ಅರೆ ಇಂಬೇದಾನೆ ಕಾದರ್ ಕಾನ್ ಲೆಕ್ಕ ತೆಲ್ಪಿ. ಕಾಣುವ. ಮಲ್ಲಿ ನನ್ನ ಮುಂಚಿಂತು ಇಂದ್ರ ನಿನ್ನ ಊರದ ರಂಬೆ ಉರುವಾಸನಕ್ಲೇನಿ ಯಾನು ಭೂಲೋಕ ಈ ಮನಿ ಪಂದ ಕುಲ್ಲುವನ? ನಾರದರ. ಆ? ಮಲ್ಲಿ ಮೂಲು ಕುಲ್ಲು ರಂಬೆ ರಂಬೆಲ್ಲ ಪುಡಿಯರ ತಯಾರುಲ್ಲ. ಮಲ್ಲಿ ದಾನೆ ಬನ್ಪ ಮಲ್ಲಿ ಈ ದಾನೆ ಬನ್ಪ ಬುಳ್ಳಿ ಬಂಗಾರ ಬುಡ್ದು ಪೋಪನ ನಿನ್ನ ಆಸದ ಲೆಕ್ಕನಿ ಯಾನಿತ್ತೆ ಶಶಿಕುಮಾರ್ ಲೆಕ್ಕ ಮೀಸದಿತ್ತಿಜನ. ಏ ಇಂದ್ರ, ಅಲೆನು ಕುರ್ದು ಏನನ್ ದೀವನ್ರೆ ಪೊಣ್ಣು ಪಣದಾನೆ ಮಾರ್ನ ವಸ್ತು ನೆಂತನ ಮೂರ್ಖ. ಮಲ್ಲಿ ನಾರದರ ಮುಲೆಗೆ ದಾನಾಡು ಈತನಟ ಈ ಪಾತೆರ್ನ ಪೂರ. ಈತನೆಟ ಪಾತೆರ್ದಿನ ಮಾತ ಯಾನ್ ಮತ್ತಿನ ನಾಟಕ. ಮಲ್ಲಿ ನಾಟಕನ ಏನ್ ಗೊತ್ತುಂಡು ಮಲ್ಲಿ ಈ ಅಂಚಿನ ಪೊಣ್ಣು ಅತ್ತಂದು. ಆಂಡ ಹೆಂಗ್ ಗೊತ್ತಿತ್ತುಂಡು ಈ ರೆಂಚಿನ ಜನ ಪಂಡದು. ಏನನು ಇಡೆ ಕಡಪುಟ್ನಗರ ಯಾನ್ ನೆನ್ಪೆ ನೆಟ್ಟು ದಾದನ ಇರ್ನ ಮಸಲತ್ತು ಉಂಡು ಪಂಡದು. ನಿಕ್ಲು ಆಣುಲು ದಾದ ಮತ್ತಿನಲ ನಡಪುನು ನೆಂತಾರು. ಆಂಡ ಪೊಣ್ಣುಲು ಅಂಚತ್ತು ಕಂಡನಿ ಎಂಚಿನನೆ ಮಲ್ಪಡು ಆಯ್ನೆ ಅಲ್ಲಿಗೂ ದೇವೇರು. ಮಲ್ಲಿ ಏನ ಪುತ್ತೋಲಿ. ಪುತ್ತೋಲಿ ಪುತ್ತೋಲಿ ಇಲ್ಲಡೆ ಬಲೆ ಇರ್ನ ಬೆರಿಕು ಪತ್ತಾವೆ ಪತ್ತೋಲಿ. ಮಲ್ಲಿ ಮಲ್ಲಿ ಎಂಕ್ ರಂಬೆಲ ಬಡ್ಚಿ ಉರ್ವಾಸಿಲಾ ಬಡ್ಚಿ. ಬೊಕ ಇರ್ನ ಇತ್ತಿದ ಸಾರ್ ಸ್ಪೆಷಲಿಸ್ಟ್ ಸಾರು. ಅಲೆಗ್ ಇನಿಯೇ ಗಡಿಪಾರು ಬಲ ಪೊಯ್ ತಿರ್ಗುತು ವಚ್ಚಿ ಬಲ ಪೊಯ್ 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 ಪೊಯ್. ಮುತ್ತು ಮುತ್ತು ಮಾತು ಮುತ್ತು. ಪೋಯ್ ಪೋಯ್. ಬಲೆ ಪೊಯ್. ಪೊಯ್ ಪೊಯ್ ಪೊಯ್. ಮಾಲಶ್ರೀ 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 ಯಾವು ಯಾವ ಆ ಮಾಲಶ್ರೀನ ಸಹವಾಸ ಯಾವು. ಅಂದ ಇಂದ್ರ ಮಾಲಾಶ್ರೀ ಇತ್ತೆ ಬಾರಿ ಬಿಜಿ ಇಲ್ಲಲ್ಲ. ಎನ್ ಎಸ್ ರಾವ್ ಸೈತಿ ಪಕ್ಕ ಉಮಾಶ್ರೀ ಅಂತ ಫ್ರೀ ಇಲ್ಲಲ್ಲ. ಈ ಹ್ಞೂ ಬಂಡ ಎಲ್ಲಿನೇ ಅಲ್ಲಿನ ತೊಂಗಂತದ್ದು ನಿನ್ನ ಆಸ್ಥಾನ ಎದುರು ಉಂತಾವೆ. ನಮಸ್ಕಾರ ಉಮಾಶಿಲ ಬರ್ಚಿ ಮಾಲಶಿಲ ಬರ್ಚಿ ಎಂಕ್ ತರೆ ಕುತ್ತೊಂದುಂಡು ತರೆ ಕುತ್ತೊಂದುಂಡು ಏರವಳು ಒಂಜಿ ಎಟ್ಟೆಂತಿನ ಕ್ಯಾಸೆಟ್ ಪಾಡ್ಲೆಯ. ಸ್ಟಾಪ್ it. ಅವಳ ಮಾಲಶೀಲ ಪದ್ದನ ಏರಿಯಾ ತಿರ್ಗದ ಪಾಡ್ಲೆಯ.